ಬಂಧುಲೆ ನಮ್ಮ ಮಾತ ಒಂಜಿ ದುಃಖದ ಸನ್ನಿವೇಶಡು ಮೂಲು ಸೇರ್ದ ನಮ್ಮ ಮಾತೆರ್ನಲ ಆತ್ಮೀಯರು ಹಿರಿಯರು ಪಡ್ಯಾರ ಮನೆ ಸಂಜೀವ ಶೆಟ್ರು ಕರಿಣ ಅಂಗಾರೆ ದಾನಿ ದೇವರನ ಪಾದ ಸೇರ್ದೇರಿ. ಸಮಾಜದ ವಿವಿಧ ಕ್ಷೇತ್ರಡು ತನ್ನ ಕ್ರಿಯಾಶೀಲ ಒಂಜಿ ಚಟುವಟಿಕೆ ಪಾಲ್ದೆ ತಂದು ಮಾತೆರೆಗಳ ಆತ್ಮೀಯರಾದಿತ್ತಿನ ಸಂಜೀವ ಶೆಟ್ಟರಿಗೆ ನಮ್ಮ ಬಂಟರ ಸಂಘದ ವಿವಿಧ ಜವಾಬ್ದಾರಿಯನ್ನು ವಹಿಸಿನಾರು. ಈ ಕಟ್ಟಡ ನಿರ್ಮಾಣದ ಅವಧಿಯಲ್ಲಿ ಕೋಶಾಧಿಕಾರಿಯಾದ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದ ಎರಡು ಮೂಜಿ ಸರ್ತಿ ವಲಯ ಸಂಘದ ಪದಾಧಿಕಾರಿನ ಕಾರ್ಯಕಾರಿ ಸಮಿತಿದ ಚುನಾವಣಾಧಿಕಾರಿಯಾದ ತನ್ನ ಒಂಜಿ ಅಮೂಲ್ಯ ಸೇವೆನೆ ಕೊರ್ನಾರೆ ಸಂಜುವಣ್ಣೆ ಅವ್ರನ್ನ ಒಂಜಿ ಆತ್ಮಗೂ ಚಿರಶಾಂತಿಗೋಸ್ಕರ ನಮ್ಮ ಒಂಜಿ ಶ್ರದ್ಧಾಂಜಲಿ ಸಮರ್ಪಣೆದ ಕಾರ್ಯಕ್ರಮ ಪಾಡೊಂದ ಇಸಬೆಟ್ಟು ವಲಯಾಧ್ಯಕ್ಷರನಂಚಿನ ರವೀಂದ್ರ ರಾಯ್ ಕಲಿಮಾರ್ ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಣವೆ. ವಲಯದ ಮಾಜಿ ಅಧ್ಯಕ್ಷರನಂಚಿನ ಚಂದ್ರಾಸ ಅಡ್ಡಂತ್ಯ ಗೊತ್ತಾರ್ಗೊತ್ತು ಆರ್ಲ ವೇದಿಕೆ ಬರಡು ಅಂಚನೆ ನನ್ನೊರಿ ಮಾಜಿ ಗುರಿಕಾರ್ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆರ್ಲ ವೇದಿಕೆ ಬರಡು. ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಆರ್ಲ ಮಾಜಿ ಅಧ್ಯಕ್ಷರು ಎದುರು ಬರಡು. ಅಂಚನೆ ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಮಾಜಿ ಅಧ್ಯಕ್ಷರೇ ಆರ್ಲ ಮಂತರ್ಮೆ ಬರಡು. ನಮ್ಮ ಇನಿ ಸಂಜೀವ ಶೆಟ್ಟರ್ನ ಆ ಒಂಜಿ ಕಾರ್ಯಕ್ರಮಡು ಅವ್ರನ್ನ ಪರಮಾಪ್ತರೇನು ಅಂಚನೆ ಪಕ್ಷದ ಹಿರಿಯರೇನು ಏನಿಲ್ಲತ್ತದ BJP ಮಂಗಳೂರು ಮಂಡಲ ಅಧ್ಯಕ್ಷರಂಚಿನ ಜಗದೀಶ್ ಆಲ್ವ ಕೋಯ್ತ ಬೈಲೆ ಅಂಚನೆ ಚಂದ್ರಶೇಖರ್ ಉಚ್ಚಿಲ್ರು ಸೀತಾರಾಮ್ ಬಂಗೇರ್ ಎದುರು ಬರಡು. ಅಂಚನೆ ಯಶವಂತ ಮೆಂಡ್ರು ಎದುರು ಬರಡು. ಅಂಚನೆ ಪಡ್ಯಾರ ಮನೆ ಆ ಇಲ್ಲದ ಆ ಟ್ರಸ್ಟ್ದ ಅಧ್ಯಕ್ಷರು ಸುಶಾಂತ್ ಭಂಡಾರಿ ಅರ್ಲ ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಣ್ವೆ. ಅಂಚನೆ ಸಂಜೀವ್ ಶೆಟ್ಟರ್ನ ಪರಮಾತ್ಮೇರು ಪರಮ ಒಂಜಿ ಆಪ್ತರಾಯಣಂಚಿನ ಕೆಲವಾತಿ ಜನ ಮೂಲುಲ್ಲೇರು. ಇಸಾಕ್ ಹಸನ್ ಜನಸೇವಾ ಯುವಕ ಮಂಡಲದ ಆರ್ನೊಟ್ಟಿಗೆ ಬಾರಿ ಬೆಂದನಾರು ಇಸಾಕ್ ಹಸನ್ ಅರ್ಲ ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಣ್ವೆ. ಅಂಚನೆ ಗಿಲ್ಬರ್ಟ್ ಅರ್ಲ ಆತ್ಮೀಯ ಮಿತ್ರರು ಅರ್ಲ ವೇದಿಕೆ ಬರಡೊಂದು ವಿನಂತಿ ಮಲ್ತೊಣ್ವೆ. ಹೌದುಂಟು ಪಡ್ಯಾರ ಮನೆ ಕುಟುಂಬದ ಕೆಲವಾತು ಹಿರಿಯಕಲ್ನ ಮಂಟಿಗೆ ಉಳ್ಳೇರು. ಅವ್ರನ್ನ ಮಾಮ ಸದಾಶಿವ ಶೆಟ್ಟರು ಉಳ್ಳೇರು ಎದುರುಳ್ಳೇರು. ಅಂಜನೆ ಅವ್ರನ್ನ ಮೆಗ್ಗಿ ಉಳ್ಳೇರು ನಮ್ಮೊಟ್ಟಿಗೆ ಸತೀಶ್ ಶೆಟ್ರು ವಿಶ್ವನಾಥ್ ಶೆಟ್ರು ಉಳ್ಳೇರು ಜಯಶೀಲ್ ಶೆಟ್ರು ಉಳ್ಳೇರು ಪಡ್ಯಾರ ಮನೆ. ನಮ್ಮ ಅಗಲ್ದಿನಂಚಿನ ಸಂಜೀವ್ ಶೆಟ್ಟರ್ನ ಪರಮ ಆಪ್ತರಾಯಣಂಚಿನ ಕೆಲವಾತು ಜನ ಉಳ್ಳೇರು. ಹರಿಯಪ್ಪ ಸಾಲಿಯಂಡ್ರು ಉಳ್ಳೇರು. ನಮ್ಮ ಹರೀಶ್ ಅಮ್ಲಮಗುರು ಉಳ್ಳೇರು ಚರಣ್ ರಾಜ್ ತೊಕೊಟ್ಟು ಉಳ್ಳೇರು ಗೋಪಿನಾಥ್ ಬಗಂಬಿಲ ಉಳ್ಳೇರು. ಅಂಚನೆ ಬಂಟರ ಸಂಘ ಉಲ್ಲಾಲ ವಲಯದ 14 ಗ್ರಾಮದ ಪ್ರಮುಖರು ಉಳ್ಳೇರು. ವಲಯದ ಕಾರ್ಯಕಾರಿ ಸಮಿತಿ ದಕ್ಕಲುಳ್ಳೇರು. ಮಾಜಿ ಪದಾಧಿಕಾರಿನಕ್ಕುಳ್ಳೇರು. ಅಂಜನೆ ಮಹಿಳಾ ವಿಭಾಗದ ಪ್ರಮುಖರುಳ್ಳೇರು. ಅಕ್ಲೇನು ಮಾತೆರೆಲ್ಲ ಯಾನ ಸ್ವಾಗತ ಮಲ್ಪುಣ ಅಂಚಿನ ಕಾರ್ಯಕ್ರಮ ಹತ್ತೊಂದು ಆನ್ಲ ಕಾರ್ಯಕ್ರಮದ ಒಂಜಿ ಉದ್ದೇಶದ ಸ್ವಾಗತಿಸೋದು. ಅಂಚನೆ ಸಂಜುವಣ್ಣನ 60 ಮರ್ಮೈ ಸತೀಶ್ ಶೆಟ್ಟರುಳ್ಳೇರು ಯಾರಲ್ಲ ವೇದಿಕೆ ಬರೋಣ ವಿನಂತಿ ಮಲ್ತೊಂಡ್ರೆ ಬಲೆ. ಅಂಜನೆ ಪೆರವಡು ಸ್ಟೀವನ್ ಕ್ರೂಸ್ ಉಳ್ಳೇರು ಸತೀಶ್ ಪೂಜಾರ್ಲು ಉಳ್ಳೇರು ರಮೇಶ್ ಪೂಜಾರ್ಲು ಉಳ್ಳೇರು ರೋಹಿಣಿ ಡಿಸೋಜ ಉಳ್ಳೇರು ಮಾತೆರೆಲ್ಲ ಮೂಲು ಗುರಿತ ಸುದಲ್ಲ ಮಂಟರ ಸಂಘದ ಮಾತ ಸರ್ವ ಸದಸ್ಯರನ್ನೇ ಈ ಕಾರ್ಯಕ್ರಮಗಳು ಸ್ವಾಗತಿಸ ಒಂದು ನಮ್ಮ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ರವೀಂದ್ರ ಶೆಟ್ರು ಸಂಜೀವ್ ಶೆಟ್ಟರ್ನ ಬಗ್ಗೆ ದೊಡ್ಡ ನುಟಿ ನಮನದ ಪಾತ್ರರು ಒಂದು ವಿನಂತಿ ಮಾಡಿ ಮಾತೆರೆಗ್ಲ ಬೋಡಿತಿನಾರು ಇನಿ ಅರ್ನ ಅವನ ಅಂತಿಮ ಸಂಸ್ಕಾರದ ಕಾರ್ಯಕ್ರಮಡು ನಮ್ಮ ತುಯ್ಯ 6 ಜನ ಅವನು ಬತ್ತದು ಅವನಿ ಭಾಗವಹಿಸಿದ ಕುಟುಂಬಕ್ಕೆ ಒಂದು ಧೈರ್ಯ ಕೊರ್ಪಣಂಚಿನ ಕೆಲಸ ಕಾರ್ಯರು
ನಾ ಮಾತೆರ್ಲ ತುಯ್ಯ ದಾಯಂದು ಪನ್ನಗ ಇನಿ ಜನನ ಜೀವನ ಮರಣ ಈ ಮೂಜಿಲ ಮೂಜಿ ಅಕ್ಷರಡೆ ಉಪ್ಪುನವು ಆನ ನಡುತ ಜೀವನ ಬಹಳ ಪ್ರಾಮುಖ್ಯ ದಯಂದು ಪನ್ನಗ ನಮ್ಮ ಜೀವನಡು ದಾದ ಮಲ್ತ ಅವು ಒರಿವು ನಾವು ಬಕ ಒವ್ವುಲ ಆ ಎಡ್ಡೆ ಅತ್ತನ ಬೇತೆ ಕೆಲಸಲು ಒವು ನಾವು ಮಲ್ತ ಅವು ಮಾತ್ರ ಬುಡ್ದು ಬೋಪಿನ ಬಕ ಒವ್ವುಲ ನಮ್ಮ ಬುಡ್ದು ಬೋಪಿನ ಅಂಚಿನತ್ತು ಆ ರೀತಿಡು ಸಂಜುವನ್ನೇ ಇದು ಮಾತೆರೆಗಳೊಂಜಿ ಬೋಡಿತಿನಾರದು ಭಾರಿ ನೇರ ನಡೆ ನೋಡಿಟ್ಟು ಒಂಜಿ ಪಾತೆರ ಆ ಪಾತೆರೆಗ್ ಬದ್ಧ ಅದು ಕೆಲಸ ಕಾರ್ಯನ ಮಂತಿನಾರು ಇನಿ ರಾಜಕೀಯವಾದಲ ನಮ್ಮ ಭಾಜಪಡು ಮಸ್ತು ವರ್ಷ ಆರು ಐಕೆ ಮಸ್ತು ಸಮಯ ಕೊರ್ನಾರು ಪಕ್ಷ ಸಂಘಟನೆಡ್ಲ ಬಾರಿ ಮಲ್ಲ ರೀತಿಡು ಕೆಲಸ ಮಂತಿನಾರು ನಮ್ಮ ಭೂ ನ್ಯಾಯ ಮಂಡಳಿಡ್ಲ ಟ್ರಿಬ್ಯುನಲ್ ಪನ್ಪ ನಮ್ಮ ಐಟ್ಲ ಸದಸ್ಯರಾದ ಮಸ್ತು ವರ್ಷ ಕೆಲಸ ಮಂತೇರು ಆರು ಮಾತೆಡಲ ಒಂಜಿ ಎಡ್ಡೆಡ್ ತಂದು ತನ್ನ ಜೀವನನೇ ಕರಿನಾರು ಒಂಜಿ ಮಗಲು ಇನಿ ಮರ್ಮಯ ಮೂಲ ನಮ್ಮ ಇದ್ದರು ಉಳ್ಳೇರು ಯಾನ್ ಅರ್ನ ಆ ಒಂಜಿ ಆಸ್ಪತ್ರೆ ಕೊನ ಸಂದರ್ಭದಲ್ಲಿ ಯಾನ್ ಆಸ್ಪತ್ರೆಗೆ ಪೋತೆ ಬಹಳ ಮುಖ್ಯವಾದ ಸಂಜೆ ನಾನು ದಾಯಿ ನೆನೆಪಡೊಂದು ಪಂಡ ಇನಿ ಎಂಕಲ್ನ ಈ ಒಂಜಿ ಉಲ್ಲಾಲ ವಲಯ ಬಂಟರ ಸಂಘಗಳು ಅರ್ನ ಮಲ್ಲ ಕೊಡುಗೆ ಉಂಡು ಇನಿ ಈ ಬಂಟ ಸಮಾಜದ ಮಾತ ರೀತಿದ ವ್ಯವಸ್ಥೆಗಳ ಪೂರ್ತಿಯಾದ ಸಹಕಾರ ಕೊರ್ನಾರು ಸಂಜುವನ್ನೇ ಎಂಕಲ್ನ ಬಂಟರ ಸಂಘದ ಅವು ಬೈಲಾ ಉಪ್ಪಡು ಅಚ್ಚು ನನ್ನ ಬೇತೆ ಬೇತೆ ರೀತಿದ ಕಾನೂನು ರೀತಿಯಾದ ಕೆಲಸ ಇಡ್ಲ ಅವ್ರು ಮಸ್ತ್ ನಂಗೆ ಸಹಕಾರ ಮಾರ್ಗದರ್ಶನ ಮಂತಿನಾರು ಈ ಜಾಗ ಆಪಿನ ಸಂದರ್ಭಡ್ಲ ಐತ ಪಿರೋಡು ಮಸ್ತ್ ಕೆಲಸ ಮಂತಿನಾರು ಐದು ಈ ಕಟ್ಟೋನ ಆವಡು ನನ್ನ ಜಾಗ ಹೊಡಿತೆ ನಂಗೆ ಆ ಪೊರ್ತುಡ್ಲ ಮಸ್ತ್ ನಂಗೆ ಸಹಕಾರ ಕೊರ್ನಾರು ಆಂಡ ಮಾತಾಡಲ ಭಾರಿ ಎಡ್ಡೆಪ್ಪುಡು ಭಾರಿ ಒಂಜಿ ಸರಳ ಸಜ್ಜನಿಕೆಡು ಆರು ತನ್ನ ಜೀವನ ಕರ್ತದಿತ್ತೆ ನಮ್ಮ ಎದುರುಡಿಜ್ಜೇರು ನಂಗೆ ಭಾಳ ಬೇಜಾರದ ವಿಷಯ ಆಂಡ ದೇವೇರ್ನ ವಿಧಿಲೀಲೆ ಎಂಚ ಉಪ್ಪುಂಡು ಪಂಡ್ರೆ ಇನಿ ಓಡೆ ಮುಟ್ಟ ಅಂದು ಪನ್ನಗ ಇನ್ನಿತ್ತಿನ ಜನ ಮನದನಿ ಉಪ್ಪುಜೇರು ಆ ಕ್ಷಣ ಉಪ್ಪುಜೇರು ಆ ರೀತಿದ ಒಂದು ವ್ಯವಸ್ಥೆ ನಮ್ಮ ಉಲ್ಲ ಆಂಡ ನಾವು ಮಾತೇರ್ಲ ಪತ್ತಿತ್ತು ನಲ್ಪ ಮುತ್ತು ನಾವು ಮಾತೇರ್ಲ ಒಟ್ಟು ಸೇರಿದು ಪ್ರಾರ್ಥನೆ ಮಂತಂದಾಂಡ ಆ ಪ್ರಾರ್ಥನೆ ದಕ್ಕುಣು ಪಂಪಿನ ನಮ್ಮ ಮಾತ ನಂಬಿಕೆ ಆ ಮಾತೇರ್ಲ ನಂಬಿಕೆದ ಆಧಾರದ ಮಿತ್ತೆ ಜೀವನ ಕರಿಪುನಾಕಲು ಆಯ್ನ ಹಿಡ್ದವರ ನಾವು ಮಾತೇರ್ಲ ಪ್ರಾರ್ಥನೆ ಮಂತೊಂದು ನಮ್ಮ ಸಂಜೆಯನ್ನ ಆ ಒಂದು ದಿವ್ಯಾತ್ಮಗ ದೇವೇರಿ ಆ ಚಿರಶಾಂತಿನ ಕೊರಡೊಂದು ನಮ್ಮ ಪ್ರಾರ್ಥನೆ ಮಂತೊಂದು ಎಂಕಲ್ನ ನಮ್ಮ ಬಂಟರ ಸಂಘದ ವಿಷಯ ಮುಖಾಡತ್ ಪನ್ಪುಂಡ ಆರು ಒಂದ ಸಮಯ ಬಂಟರ ಸಂಘದ ಕಂಪ್ಲೀಟ್ ಆಯ್ತಾ ಒಂದು ಬುರ್ಚಿ ಬಂಡದು ಇಲ್ಲಲ್ಲಿ ಬೆದೆ ತಿರುಗ್ತದೆ ನೆಟ್ಟು ಆರು ಇತ್ತೇರು ಅಂಡ್ ನಮ್ಮ ಆರೇನ ಪಿರ ಇಲ್ಲಡೆ ಪೋದು ಇರು ಬರೋಡು ಸಂಜೆವನ್ನ ಇರು ನಮ್ಮ ಒಟ್ಟಿಗೆ ಬೋಡು ಸಂಘಟ ಬಂಡದಕ್ಕ ಸಕ್ರಿಯ ಇರು ಐದು ಬಕ್ಕ ಬಾಕಿದ ಮಾತ ಕೆಲಸ ಕಾರ್ಯ ಎಲ್ಲ ಆ ರೀತೊಂದು ಈ ಬಿಲ್ಡಿಂಗ್ ಆನಾಗ ಯಾನು 2,000 ಪದ್ರಾಡೇಟ್ ಈ ನೆತ್ತ ಅಧ್ಯಕ್ಷೆ ಆಯ್ನಿ ಅಪ್ಪಗ 2,000 13 ಜಡ್ಡದಾನ ಎರಡು ನಮ್ಮ ಬಿಲ್ಡಿಂಗ್ ಕಮಿಟಿದ ಒಂದು ಕೋಶಾಧಿಕಾರಿ ಮನ್ ಪಡ್ಬನ್ನಾಗ ಆರು ಚೆನ್ನೈ ಇಡಿ ಓಲ ಮಗಲ್ನ ಒಂಜಿ ಜಾಬ್ದ ನಿಟ್ಟ ಮಿತ್ತು ಪೋದಿತ್ತೇರು ಆರು ಪಂಡಿರು ಬುಡ್ಚಿರವೇನ ಈಗ ಕೋಶಾಧಿಕಾರಿ ಯಾನ್ ಬುಡ್ಚಿ ಬೇತೇರನ ಪುದಾರ ಪಾಡ್ಲೆ ಅಂದು ಯಾನ್ ಬಕ್ಕಲ ಯಾನಪ್ಪಗ ಕುತ್ತಾರ್ದ ಸಿಲುಕೋನಿ ಫ್ಲಾಟ್ ಇಡುತ್ತೆ ಅಲ್ಪಡ್ದು ಫೋನ್ ಮಂತಿದ್ದು ಪಾತೇರ್ನಾಗ ಲಾಸ್ಟ್ ಗಾರನ್ ಒಪ್ಪಾದು ಕೋಶಾಧಿಕಾರದ ಮಂತಿ ಬಕ್ಕ ಮಸ್ತ್ ಆರು ಬಿಲ್ಡಿಂಗ್ದ ಈ ರಚನೆದ ನೆಟ್ಲ ಬಾರಿ ಎಡ್ಡೆ ಕೆಲಸ ಮಂತಿನಾರು ಜಿತೇಂದ್ರನ ಹಿಡಿದು ಬಕ್ಕ ಅಧ್ಯಕ್ಷ ಆಗ್ಬೇಕು ಅವು ಪರಿಪೂರ್ಣದ ಕೆಲಸ ಅಂಡು ಒಟ್ಟಾದು ಸಂಜೆನ ಕೊಡುಗೆ ನಮ್ಮ ಈ ಕೇವಲ ಬಂಟರ ಸಮಾಜದ ಇನಿ ಮಾತ ಸಮುದಾಯದ ಜನಕ್ಕುಲ್ಲ ಬಚ್ಚದ ವೇದಿಕೆ ಇಡಲೇರು ಅವು ಭಾಳ ಖುಷಿ ದಯಂದ ಪನ್ನಗ ಆ ರಾತ್ರಿ ಪಾರ್ಟಿ ಒಂಜಾಂಡ ಪರಿಸರದ ಜನಕಂಡ ಮಾತಾಡಲ್ಲ ಒವೇ ರೀತಿಯ ರಾಜಕೀಯದ ವ್ಯವಸ್ಥೆ ಇದ್ದಂದೆ ಒಟ್ಟಾದು ಒಂಜಾದು ಮಾತೇರನ್ನ ಬಾರಿ ಪ್ರೀತಿಡು ತೂನಿತ್ತನಂಚಿನ ಸಂಜೆವನ್ನಿ ಇನಿ ನಮ್ಮೊಟ್ಟಿಗೆ ಇಜ್ಜೇರು ನಮ್ಮ ಯಾಲ್ನ ಪಂಪಿನ ಐನಿ ನಮ್ಮ ಜೀವನಡು ನಮ್ಮ ಆ ರೀತಿ ಬೋಡು ಒಟ್ಟಾದ ಸಮಾಜಡು ನಾಲ್ ಜನಕ್ಲಿಗೆ ನಮ್ಮ ತೀರ್ನ ಉಪಕಾರ ಮನ್ಪುನವು ಅತಂದನ ದಾಂಡಲು ಎಡ್ಡೆ ಕೆಲಸ ಮನ್ಪುನವು ಇದು ಮಾತ್ರ ಒರಿವು ನಂಚಿನ ಎಲ್ಲೇ ಈ ರೀತಿದ ಕಾರ್ಯಕ್ರಮ ಮಾತ ಮನ್ಪೊಡುದಾನ ಅವು ಮಾತ ನಂಗೆ ಪೂರಕ ಅದು ಪುಡಿಜಿನ ಒರಿ ಆರು ಪುಟ್ಟಿಯರು ಸಾಹಿತ್ಯರು ಅಂಚಾದು ಬೋಪುಡು ಅಂಚಾಯಿ ನಡೆದವರಿನ ಸಂಜೆವನ್ನೇ ಮಾತಿರೆಲ್ಲ ಬೋರ್ಡ ಏನತ್ತಾದು ಮಾತ ಕೆಲಸ ಕಾರ್ಯ ಎಲ್ಲ ಕೈ ಜೋಡಿಸೋ ಒಂದು ಎಡ್ಡೆಡಿತದು ಅತ್ಯಂತ ಸರಳ ಸಜ್ಜನಿಕೆಡು ಆ ಜೀವನ ಸಂಜೀವನ ಆತ್ಮಗ ದೇವರ ಚಿರಶಾಂತಿನ ಕೊರಡೊಂದು ಪನೊಂದು ನಮ್ಮ ಮುಲ್ಪ ಸೇರ್ದಿನಂಚಿನ ಮಾತಿರನಲ ಒಂಜೇ ಪ್ರಾರ್ಥನೆ ದಾನಂದ ಪನ್ನಗ ಅರೆಗ್ ಮೋಕ್ಷ ತಿಕ್ಕೋಡು ಅರ್ನ ದಿವ್ಯಾತ್ಮಕ ಚಿರಶಾಂತಿ ತಿಕ್ಕೋಡು ಪಂಪಿನ ಪಾತೆರನ್ನು ಪನೊಂದು ಅರ್ನ ಬಗ್ಗೆ ಪಾತೆರ ಅವಕಾಶ ಮಂತ್ಗಳಿಗೆ ಅಭಿನಂದಿಸೋದು ಎನ್ನ ರಡ್ಡು ನುಡಿ ನಮ್ಮನದ ಪಾತೆರ ನೊಂತಾರೆ ಪಣ್ಣ ಲೆಕ್ಕನೆ ಈ ಕಟ್ಟಡ ನಿರ್ಮಾಣದ ಅವಧಿಡು ಕೋಶಾಧಿಕಾರಿಯಾದ ತನ್ನ ಅಮೂಲ್ಯ ಸೇವೆಯನ್ನು ಕೊರ್ನಾರು ಅರ್ನ ಒಟ್ಟಿಗೆ ಇತ್ತಿನಾರು
ನಮ್ಮ ವಲಯದ ಮಾಜಿ ಅಧ್ಯಕ್ಷರು ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಅವ್ರನ್ನ ಅವಧಿಡು ಕೋಶಾಧಿಕಾರಿಯಾದ ಕಟ್ಟಡ ಸಮಿತಿದ ಒಂಜಿ ಜವಾಬ್ದಾರಿನ ವಹಿಸಿನಾರ ಸಂಜುವಣ್ಣನ ಬಗ್ಗೆ ಜಿತೇಂದ್ರ ಶೆಟ್ಟರ್ ಇತ್ತೆ ನೋಟಿನ ಮನದ ರಡ್ಡ ಪಾತ್ರ ಸೇರಿದನ ಮಾತ ಬಂದುಲೆ ಸಂಜುವಣ್ಣನ ಬಗ್ಗೆ ಮಸ್ತ್ ಎಲ್ಲಿ ಅವಧಿಡು ಮಸ್ತ್ ತೇರಿನ ವ್ಯಕ್ತಿಯಾನ್ ಆರ್ನೊಟ್ಟಿಗೆ ಒಟ್ಟಿಗೆ ಕೆಲಸ ಮಲ್ತಿನಾಯಿ ಆನಿ ಆರು ತೀರ್ನಾನಿ ಕತ್ತಲೆಗೆ ನಾನು ಬೊಳ್ಳೆ ಗೊತ್ತು ವಿವೇಕ್ ಶೆಟ್ರಿ ಫೋನ್ ಮಲ್ತೆ ಅಣ್ಣ ಇಂಚೆ ಅಂದ್ ಅರೆಗೆ ನಂಬರೇ ಆಯ್ತು ಶುರುಟು ಒಂದ ಮಾರ ಆತು ಒಂಜಿ ಫಿಟ್ ಇತ್ತೇರು ಆತು ಎಡ್ಡೆ ಇತ್ತೇರು ಪಂಡ ನಮ್ಮ ದೈನಂದಿನ ಚಟುವಟಿಕೆ ಗೊತ್ತುಪ್ಪುಜಿ ಯಾನಾರಿಗೆ ಮೆಸೇಜ್ ಕೊರಿಯೆ ವಿವೇಕಣ್ಣನ ಕಟ್ಟಡ ಸಮಿತಿ ತಂಡಡು ಕೋಶಾಧಿಕಾರಿಯಾದ ಒಂಜಿ ಕಟ್ಟಡ ಸಮಿತಿದ ಅಧ್ಯಕ್ಷನ ಸಂಪೂರ್ಣ ಒಂದು ವಿಶ್ವಾಸವನ್ನು ಗಳಿಸಿನಾರು ನಿಷ್ಠೆ ಒಂಜಿ ಕಡಕ್ನೆಸ್ಗೆ ನನೊಂಜಿ ಪುದರ್ ಬಂಡ ಸಂಜೀವಣ್ಣಿ ಕಡಕ್ ಒಂತೆ ಖಾರ ಉಪ್ಪು ಪಾತೆರ ಆಂಡ ಮಾತ್ರ ಹೃದಯಾಂತರಾಳದ್ದು ಪಾತೆರನ ವ್ಯಕ್ತಿತ್ವ ಬಂಟ್ರ ಸಂಘಡು 4 ವರ್ಷ ಅಧ್ಯಕ್ಷಗಾದಿಡು ಎನ್ನಾವದಿಡು ಒಂಜಿ ಈಸಿ ಆದ ಭಾರಿ ಎಡ್ಡೆ ಕೆಲಸ ಮಲ್ತಿನಾರು ಸಲಹೆ ಸೂಚನೆ ಕೊರ್ನಾರು ಎನ್ನಾವದಿಡು ಮಾತ್ರ ರವಿಯನ್ನೇ ಪಂಡ್ಯರು ರವಿಯನ್ನ ಅವಧಿಡುಪ್ಪು ಚಂದ್ರಸನ ಅವಧಿಪ್ಪು ಮಾತಾವದಿಡ್ಲಾರನ ಕೊಡುಗೆ ಎತ್ತಂಡು ಯಾನು ವಿಶೇಷವಾದ ಮೆಚ್ಚಿನ ಎನ್ನ ಭಾರಿ ಪ್ರೀತಿದ ವ್ಯಕ್ತಿ ಭಾರಿ ಗೌರವದ ವ್ಯಕ್ತಿ ಸಂಜೀವಣ್ಣಿ ನಿಜವಾದ ಎಂಡೊಂದಿನ ಪಂಡೆರಾರು ತುಲಮಾರ ಎಂಕು ಪೂರ ಈ ಲೆಕ್ಕಪತ್ರ ಕೆಲಸದ ಭಂಗದ ಕೆಲಸ ಅಂಚ ಪುರುಷೋತ್ತಮಾನ ಇತ್ತೇರು ಅಪಗ ಪೇರೆಂಟ್ ಬಾಡಿದ ಕೋಶಾಧಿಕಾರಿ ಬೇತೆ ಐತ ಬೇತೆ ಸೊ ಪೇರೆಂಟ್ ಬಾಡಿದ ಕೋಶಾಧಿಕಾರಿ ಲೆಕ್ಕ ಕೋಚಿಂಗಿದ ಸಂದರ್ಭಡು ಸಾಕಾರ ಮಾಡ್ತೇವೆ ಯಾನು ಖಾಲಿ ಬಂಟ ಸಮುದಾಯಕ್ಕೆ ಮಾತ್ರ ಪನ್ಪುಣತ್ತೆ ಯಾನು ಕಂಡುಕೊಂಡ ಸಂಜೀವಣ್ಣನ ಪನ್ವೆ ಅಂಡ ರಾಜಕೀಯವಾದ ಉಚ್ಚಿಲ್ರುಳ್ಳೇರು ಆರ್ನ ತಂಡೊಡಿತ್ತೇರು ದಯಪಂಡ ಆರ್ನ ಮಸ್ತ್ ಇಷ್ಟಪನ ಗುಣ ಇಂಚಿನ ಪಂಡ ಆರ್ನ ಪಾತೆರುಗಾರು ಬದ್ಧ ಉಪ್ಪೇರು ಆರು ಪಂಡಿನ ಪಾತೆರಗೂ ಕಡಕ್ಕಾದ ಐನು ಆರು ಕಾಂಪ್ರಮೈಸ್ಗೆ ಒಪ್ಪುಜೇರು ಎಂಚಿನ ಕೆಸರಿನ ಗೂಟ ಬನ್ಪೇರು ಅವು ಆಮೇಕಿಲ ಸೆಟ್ ಆಪ್ ಆರು ಅಂಚಿನ ವ್ಯಕ್ತಿತ್ವ ಮಸ್ತ್ ನಮ್ಮ ಪ್ರೀತಿದ ವ್ಯಕ್ತಿ ಎಂಕ್ ಹಾಸ್ಪಿಟಲ್ದು ಎಂಕಲ್ನ ಜನನೆ ಪಂಡೇರಿ ಇಂಚೆ ಯಾನ್ ಟಪ್ಪ ಹಾಸ್ಪಿಟಲ್ಗೆ ಬಲ್ತೆ ಯಾನ್ ತೆರಿ ಒಂಡೆ ಅರಂಜದ ಕಡ ಪಾತೆರಿಯೆ ಆರು ಒಂತೆ ಕಾಲೋಡು ಅನಾರೋಗ್ಯ ಹಿಡಿತೀರಿ ಸತ್ಯ ನಂಗೆ ಗೊತ್ತುಂಡು ನಮ್ಮ ತೆರಿನ ವಿಚಾರಣೆ ಆಂಡ ರವಿಯನ್ನ ಪಂಡ್ಲೆಕ್ಕನೆ ಈ ಕಟ್ಟಡದ ನಮ್ಮ ಬಂಟ ಸಂಘದ ವಿಚಾರಡು ಆರ್ನ ಕೊಡುಗೆ ಮಲ್ಲ ಉಂಟು ಮಸ್ತ್ ಕೆಲಸ ಮಂತನಾರು ಯಾನು ಕೋಶಾಧಿಕಾರಿ ಆದ 4 ವರ್ಷದ ವಿಚಾರತ್ತು ಐಕು ದುಂಬುಲ ಈ ಒಂಜಿ ವ್ಯವಸ್ಥೆದ ಒಟ್ಟಿಗೆ ಇತ್ತನಾರು ಒಂಜಿ ವ್ಯವಸ್ಥೆದ ಬಗ್ಗೆ ಪಣ್ಣಗಾರನ ಸ್ವಂತ ಉಮೇದನ ಕೊರ್ನಾರು ಬೊಕ್ಕ ಹೊಸ ವಿಚಾರ ಪಣ್ಣಗ ಜವಣೀರು ಪಣ್ಣಗಾರಿ ಖುಷಿ ನಿಖಿಲ್ಪುರ ಮುಂದುವರಡು ಮನ್ಪೋಡು ಎಂಕ್ಲು ದಾದ ಎತ್ತಲ್ಲ ಅಂತ ದೂರ ಇತ್ತು ನಿಖಿಲ ಸಲಹೆ ಸಹಕಾರ ಕೊರ್ಪ ವಿಶೇಷ ಪಂಡ ಒಂಜಿ ಚುನಾವಣಾಧಿಕಾರಿ ಬಂಟ್ರ ಸಂಘಕ್ಕೆ ಏರು ಪಂಡ ಅವು ಸಂಜೀವಣ್ಣನಿ ದುಂಬೂದಿಂಚದ ಅವಧಿಡು ಚುನಾವಣಾಧಿಕಾರಿ ಪಂಡ ಒಂಜಿ ಖಡಕ್ಕಾದ ಆ ಜವಾಬ್ದಾರಿ ನಿಭಾಯಿಸಿನ ವ್ಯಕ್ತಿ ಆ ವ್ಯಕ್ತಿತ್ವ ಆರಡ ಇತ್ತುಂಡು ಆ ಟ್ಯಾಲೆಂಟ್ ಇತ್ತು ನಾರಡ ಎನ್ನ ತೆರಿನ ಮಟ್ಟಡು ಗೌರ್ಮೆಂಟ್ ಕಾಲೇಜಿಡು ಆರೊಂಜಿ BSc ಡಿಗ್ರಿ ಪಡೆಯಿನಾರು ಅಂಚಾದ ಆ ಒಂಜಿ ಆರಡ ಶಕ್ತಿ ಇತ್ತು ನಾರಡ ಬೊಕ್ಕೊಂಜಿ ವಿಚಾರ ತಪ್ಪು ಇತ್ತು ನಾಯಿನ ಕಡ ಖಂಡಿತ ತಪ್ಪು ಒಂದು ಪನ್ಪುಣ ವ್ಯಕ್ತಿ ಅವು ಅಂಚಾತ್ ಒಂದು ಇಂಚ ಬೋಡು ಒಂದು ಪನ್ಪುಣಕ್ಕೆ ದಾಖಲೆ ಕೊರ್ಪುಣ ವ್ಯಕ್ತಿ ಒಂದು ವ್ಯಕ್ತಿನ ಶಕ್ತಿ ಬೋಡು ದಾಯ ಬೋಡು ಆರಡ ಉಂಡಾಯ್ಕೆ ಬೋರ್ಡ್ ಇತ್ತಿನ ಪುರಾವೆ ಸೊ ಅಂಚಿನ ಒಂಜಿ ಟ್ಯಾಲೆಂಟೆಡ್ ವ್ಯಕ್ತಿ ಎನ್ನ ಪ್ರಕಾರ ನನಲ ಎಂಕುಲೊಟ್ಟಿಗೆ ಒಂಜಿ 10 ವರ್ಷ ನಮ್ಮೊಟ್ಟಿಗೆ ಯಾರು ಬೋಡಿತ್ತದೆ ಆಂಡ ದೇವೇರ್ನ ನಿಯಮ ಅವು ನಿಘಂಟು ಉಪ್ಪುಂಡು ಅವು ವ್ಯತ್ಯಾಸ ಉಪ್ಪುಜಿ ಯಾರನ್ನ ಏತ ಆಯುಷ್ಯಂಡ ಈ ಭೂಮಿಡು ಐನಾರು ಸಂಪೂರ್ಣವಾದ ಮಲ್ತು ಪೋತಿರಂದು ನಮ್ಮ ಎನ್ನುವ ನಂಗೆ ಅಗಲಿಕೆ ಖಂಡಿತವಾದ ಭಾರ ಸಂಜೀವಣ್ಣನ ನಮ್ಮ ಆರೈಕೊರ್ನ ಪ್ರೀತಿ ಯಾರನ್ನ ವಿಶ್ವಾಸ ನಮ್ಮ ಮಿತ್ತಿತ್ತನ ಆರೆಗೆ ಗೌರವ ಪ್ರೀತಿ ಅವು ಈ ಜನ್ಮೋಡು ನಮ್ಮ ಇನ್ನು ಮರಪೆರೆಜ್ಜಿ ಸಂಜೀವಣ್ಣನ ಮರಪೆರೆ ಸಾಧ್ಯನಿಜ್ಜಿ ಆಂಡ ದೈವಚಿತ್ತ ಎಂಚೆ ಒಪ್ಪುಂಡು ಆ ಪ್ರಕಾರನೇ ಪೂರ ಆಪುನ ಪೋಪುನ ವಿಚಾರಗಳು ಅಂಚಾದ ಉಪ್ಪುನಾಗ ಯಾನು ತೀರ್ದ್ರ 2ನೇ ದಿನೊಟ್ಟು ಎಂಕಲ್ನ ಅಧ್ಯಕ್ಷ ಪಂಡೆ ರವೀಂದ್ರ ಮಾಸ್ಟರ್ ನಮ್ಮ ಒಂಜಿ ಆರ್ನ ಒಂಜಿ ಪುಣ್ಯಸ್ಮರಣೆ ನಮ್ಮ ಮಲ್ಪೋಡು ನಮ್ಮ ಜವಾಬ್ದಾರಿ ಆರು ಪಂಡೇರು ಖಂಡಿತ ಸತ್ಯ ದಾಯ ಪಂಡ ನಮ್ಮ ಆಯ್ನ ಎಟ್ಲೀಸ್ಟ್ ದಾಲಜ್ಜಿ ನರಮನೆಡ ಒಂಜಿ ನೆನಪು ಮಲ್ಪುಣಿ ಇಂಚೆಂಚೆ ಅಂಡು ಎಲ್ಲಂಜಿಗೆ ಆರ್ನ ಬೊಜ್ಜಾಯ್ಬೇಕು ಆ ಕೆಲಸ ಮುಗಿ ನಡೆ ಮುಗಿನಿ ಕೂಡ ಒಂಜಿ 4 ದಿನ 5 ದಿನ ನೆನಪುಪ್ಪು ನಂಗೆ ಎಲ್ಲ ನಮ್ಮಲ ನನೋರಿಲ್ಲ ಆತಿ ಮನುಷ್ಯನ ಜೀವನ ಬಂಡಾತಿ ಅಂಡ ಎಂಚ ಜೀವನ ಸಾಗಿಸಿದರಿಂದ ಪನ್ಪುಣ ವಿಚಾರವನ್ನು ನೆನಪು ಪನ್ಪಣ ನಮ್ಮ ಆದ್ಯ ಕರ್ತವ್ಯ ದಾಯ್ ಪಂಡ ಒರಿಯನ ಜೀವನ ನನೋರಿಯಾಗ ಮಾದರಿಯಾದ ಉಪ್ಪೊಡು ಒಂದು ಪನ್ಪುಂಡ ಖಂಡಿತವಾದ ಸಂಜೀವನನ ನಿಘಂಟು ಆ ಒಂಜಿ ಕಮಿಟ್ಮೆಂಟ್ ಎಂದು ಪನ್ಪೇನ್ ದಾಯ್ ಪಂಡ ಕಮಿಟ್ಮೆಂಟೆಡ್ ಆರು ನಂಬರ್ 1 ಐಟು ಡೌಟ್ ಇಜ್ಜಿ
ಆರ್ನ ಜೀವೋಡು ಶಕ್ತಿನ ಮೀರ್ದು ಕೆಲಸ ಮನ್ಪುಣ ವ್ಯಕ್ತಿ ಆರ್ನ ದೇಹೋಡು ಶಕ್ತಿ ಉಂಡಂದು ಆರಿಗೆ ಗೊತ್ತಿಜ್ಜಿ ಆಂಡಾರ್ನ ಪಾತ್ರೆಕೆನ್ನಾಗ ಏತು ಪ್ರಖರತೆ ಒಪ್ಪುಣಂದು ಪಂಡಾಗ ನಮ್ಮ ಎನ್ನು ತುಲ ಮರ ನೀರು ಪಾತಿರ್ನು ದಯಪಂಡ ಆತೊಂದು ದೃಢತೆ ಇತ್ತನು ಸಂಜೀವಣ್ಣಗೆ ದೈವಚಿತ್ತ ಎಪ್ಪಲ ಸತ್ಯ ನರಚಿತ್ತ ಮಿಥ್ಯಾಗೆ ಅಂಚಾದ ಪುನಗ ನಮ್ಮ ಎಣ್ಣಿಲೆ ಕೌಲೊಪ್ಪುಜಿ ಸಂಜೀವಣ್ಣನ ಆತ್ಮಗೂ ಆ ಭಗವಂತೆ ಚಿರಶಾಂತಿ ನೆಮ್ಮದಿನ ಕರುಣಿಸಾವಾಡು ನಮ್ಮ ಪ್ರಾರ್ಥನೆ ಅವಿತೊಟ್ಟಿಗೆ ಆರ್ನ ಧರ್ಮಪತ್ನಿ ಆರು ಅಕ್ಕಲು ರಡೇ ಜನ ಇಲ್ಲಡು ಪುನಂಚಿನ ಪರಿಸ್ಥಿತಿ ಎನ್ನ ಮಾಹಿತಿಡು ಸೊ ದೇವರು ಆರೆಗ್ ಹೃದಯಡು ಮಲ್ಲ ಶಕ್ತಿ ಕೊರಡು ಅರಂಧತೆ ಅಕ್ಕಗೆ ದಯಪಂಡ ಆ ಒಂಜಿ ದುಃಖ ಬೇನೇನು ಒಂಜಿ ತನ್ನೊಟ್ಟಿಗೆ ದೀವಣ್ಣಂಚಿನ ಶಕ್ತಿನ ಕೊರಡು ಒಂಜಿ ಮಗಲು ಒಂಜಿ ಮರ್ಮೆ ನಮ್ಮೊಟ್ಟಿಗೆ ಸೇರೊಂದೇರಿ ಬೈದೇರಿ ಅಕ್ಲೆಗ್ಲ ದೇವೇರು ಒಂಜಿ ಎಡ್ಡ ದೃಢವಾಯಿನ ಮನಸ್ಸು ಕೊರಡು ನಿರಂತರ ಪೊರ್ಲುದ ಜೀವನ ಆರಿಗೆ ಅಕ್ಕ ಆರ್ನ ಕುಟುಂಬಕ್ಕೆ ತಿಕ್ಕಡು ಅಂಚೆನೆ ಆರ್ನ ಆತ್ಮದು ನಂಗೆ ಮಾತ್ರ ಆಶೀರ್ವಾದ ಉಪ್ಪಡು ಮಣ್ಣು ಪಾತ್ರೆದೊಟ್ಟಿಗೆ ಸಂಜೀವಣ್ಣನ ಒಂಜಿ ಜೀವನ ನಮ್ಮ ಒಂಜಿ ಮಾತೆರೆಗಳ ಆದರ್ಶಪ್ರಾಯ ಇತ್ತಿನಂದು ಪಣಿಯರಕ್ಕೆ ಹೆಮ್ಮೆ ಹಾಪುಡು ಎಡ್ಡೆ ಅವರು ಸಂಜಣ್ಣೆ ಒಂಜಿ ರಾಜಕೀಯ ಪಕ್ಷಡು ಗುರುತಿಸಿರಲ್ಲ ಬಾಲ ಸಾಮರಸ್ಯಡು ಸಮಾಜಡು ಬದುಕಿನಾರು ಐಕೆ ಈ ಎದುರುಕುಲ್ದು ನಂಜಿನ ವೇದಿಕೆನೇ ಒಂಜಿ ಸಾಕ್ಷಿ ಗಿಲ್ಪಟ್ ಉರ್ಲೇರು ಅಂಜನೆ ಹಸನಾ ಕಾಪೂರ್ ಉರ್ಲೇರು ಸಂಜಣ್ಣೆ ಭಾರತೀಯ ಜನತಾ ಪಾರ್ಟಿದ ಮಂಡಲದ ಕಾರ್ಯದರ್ಶಿ ಆದಿತ್ಯನಾರು ಉಚ್ಚಿಲ್ನ ಅವಧಿಡು 4 ವರ್ಷ ಪ್ರಧಾನ ಕಾರ್ಯದರ್ಶಿ ಜವಾಬ್ದಾರಿ ವಹಿಸಿನಾರು ಒವ್ವೇ ಒಂಜಿ ಧಾರ್ಮಿಕ ಆದಿಪ್ಪು ಸಾಮಾಜಿಕ ಆದಿಪ್ಪು ರಾಜಕೀಯ ಒವ್ವೇ ಕಾರ್ಯಕ್ರಮಗೂ ಉಚ್ಚಿಲ್ನ ಗಾಡಿ ಬೆದವಡಾಂಡ ಐತೊಟ್ಟಿಗೆ ಸಂಜಣ್ಣೆ ಬೋಡು ಯಶವಂತನ್ನೇ ಬೋಡು ಚರಣನ್ನೇ ಬೋಡು ಅಂಜನೆ ಹರಿಯಪ್ಪನ್ನೇ ಬೋಡು ಅಪೂರ್ಪಗೊರ ಯಾನೆ ಗೋಪಿಯನ್ನೇ ಪುರ ಉಚ್ಚಿಲ್ನೊಟ್ಟಿಗೆ ಅಪೂರ್ಪಗೊರ ಎಂಗಲ್ಲ ಸೇರೊಂದಿತ್ತ ಅಂಚಿನ ಚಂದ್ರಶೇಖರ್ ಉಚ್ಚಲ್ರು ಈತೆ ಸಂಜಣ್ಣಗೆ ರಡ್ಡು ನೋಟಿನ ಮನದ ಪಾತ್ರೆಡು ಒಂದು ಸಂಜು ಶೆಟ್ರು ನಾ ಶ್ರದ್ಧಾಂಜಲಿ ಸಭೆತ ವೇದಿಕೆಡು ಪುನಂಚಿನ ಮಾತಾರ್ನ ಆತ್ಮೀಯರೇ ಸೇರಿದ ನಂಚಿನ ಮಾತ ಬಂದೊಲೆ ಮುರಂದಾತ್ ದಿನ ನಮ್ಮ ಆತ್ಮೀಯ ಮಿತ್ರರು ಸಂಜುವಣ್ಣೆ ದೇವರನ ಪಾದನ ಸೇರಿದರು ಹುಟ್ಟು ಆಕಸ್ಮಿಕ ಸಾವು ನಿಶ್ಚಿತ ಆ ಹುಟ್ಟು ಸಾವುದ ಮಧ್ಯಡು ಒರಿ ನರಮಾನಿ ಸಮಾಜಗೋಸ್ಕರ ದಾದ ಸೇವೆನ ಸಮರ್ಪಣೆ ಮಲ್ದೇನ ಅವು ಆ ಒಂಜಿ ಅಂತಿಮ ದಿನಟ್ಟು ನೆನಪಲ್ಪನಂಚಿನ ಒಂಜಿ ಕಾರ್ಯಲು ಸಂಜಣ್ಣೆ ಐ ಕೋಲ ಚ್ಯುತಿ ಜಾಂದ ಲೆಕ್ಕ ಜಿತೇಂದ್ರನ್ನೇ ಇತೆ ಪನ್ ಲೆಕ್ಕನೆ ಬಂಟ ಸಮಾಜಡು ಒಂಜಿ ಪುಟ್ಟುದು ಹಿಂದುತ್ವದ ಪ್ರಖರವಾದಿಯಾದ ಭಾರತೀಯ ಜನಸಂಘಡು ಗುರುತಿಸ ಒಂದು ತುರ್ತು ಪರಿಸ್ಥಿತಿದ ಆ ಸಂದರ್ಭಡು ಜೈಲು ವಾಸನ ಮಲ್ತೊಂದು ಹಿಂದುತ್ವಗೋಸ್ಕರ ಹೋರಾಟನ ಮಲ್ತದೆ ಭಾರತೀಯ ಜನತಾ ಪಾರ್ಟಿ ಇಡ್ಬೇಕು ಗುರುತಿಸ ಒಂದು ಅಂಬ್ಲಮಗರು ಗ್ರಾಮ ಪಂಚಾಯತ್ ಭಾರತೀಯ ಜನತಾ ಪಾರ್ಟಿದ ಅಸ್ತಿತ್ವ ಇಜ್ಜಂದ್ರಂಚಿನ ಒಂಜಿ ಕಾಲಘಟ್ಟಡು ಅಂಬ್ಲಮಗರದ ಪಂಚಾಯತ್ದ ಅಧ್ಯಕ್ಷರಾದ ಭಾರತೀಯ ಜನತಾ ಪಾರ್ಟಿಗೆ ಅಪಾರವಾಯಿನಂಚಿನ ಒಂಜಿ ಶಕ್ತಿನ ಕೊರನಂಚಿನ ಒಂಜಿ ವ್ಯಕ್ತಿ ಏರಂದಕ್ಕೆಂಡ ಅವು ನಮ್ಮ ಪಡ್ಯಾರ ಮನೆತ ಸಂಜುವಣ್ಣೆ ಎಂದು ಪನ್ನೇರ ಬಾರಿ ಸಂತೋಷ ಆವೊಂದುಂಡು ಯಾನು 1992 ನಮ್ಮ ಜಯರಾಮ್ ಶೆಟ್ಟಿ ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಆದಿಪ್ಪನಂಚ ಸಂದರ್ಭಡು ಆರು ಪಂಡೇರು ದಾಯಬಂಡ ಅಂಬ್ಲಮಗುರದ ಜನಸೇವಾ ಆ ಒಂಜಿ ಸಂಗಡು ಒಂಜಿ ಕಾರ್ಯಕ್ರಮ ಉಂಡು ನಮ್ಮ ಒಟ್ಟಿಗೆ ಪೋಯಿಂದು ಪನ್ಪನ ಪಾತೆರ್ನು ಪನ್ನಗ ಈರ್ಲ ಬಲೆ ಎಂದು ಪಂಡೇರು ಯಾನು ಜಯರಾಮ್ ಶೆಟ್ಟಿರನೊಟ್ಟಿಗೆ ಎನ್ನ 2 ವೀಲರ್ಡ್ ಜಯರಾಮ್ ಶೆಟ್ಟರಲ್ಲಿ ತಂದು ಆ ಕಾರ್ಯಕ್ರಮಕ್ಕೆ ಪೋಯ ಆ ಒಂಜಿ ಕಾರ್ಯಕ್ರಮದ ಜನಶಕ್ತಿ ಯುವಕ ಮಂಡಲದ ಅಧ್ಯಕ್ಷರಾದಿತ್ತೊಂದು ಒಂಜಾತ್ ಮಾತಿರೆಲ್ಲ ಒಟ್ಟಿಗೆ ಸೇರಿಸವನಂಚಿನ ಮನೋಭಾವನೆ ಇತ್ತೊಂದು ಯಾನು ಪೋನಾಗ ಭಾರಿ ಸಂಖ್ಯೆದ ಒಂಜಿ ಆ ಅಂಬ್ಲಮಗರುಡ ಕಾರ್ಯಕ್ರಮದ ಇದ್ದಿತ್ತೇರಿ ಮಸ್ತ್ ಜನಕುಲೆಗೆ ಸಾಮಾಜಿಕ ಒಂಜಿ ಕಳಕಳಡು ಕೊರ್ಪನಂಚಿನ ಒಂಜಿ ಆರ್ಥಿಕ ನೆರವನ್ನು ಕೊರ್ಪನ ಮುಖಾಂತರ ಒಟ್ಟು ಮಾತೆರೆಲ್ಲ ಪುರ್ಲ ಕಂಟಡು ಪಾತೆರ್ನಂಚಿನ ಒಂಜಿ ಚಾಕಚಕ್ಯತೆ ಇತ್ತನಂಚಿನ ಒಂಜಿ ವ್ಯಕ್ತಿ ಸಂಜುವಣ್ಣೆ ಭಾರಿ ಖುಷಿಯಾಂಡು ದಯಬಂಡ ನಮ್ಮ ಪಕ್ಷದ ಬಲ ಇಜ್ಜಂದನಪಲ್ಲ ಭಾರತೀಯ ಜನತಾ ಪಾರ್ಟಿದ ಒಂಜಿ ಅಧ್ಯಕ್ಷರಾದಿತ್ತೊಂದು ಮಾತೆರ್ನ ಪ್ರೀತಿ ಮಲ್ಪನಂಚಿನ ಒಂಜಿ ಮನೋಭಾವನೆ
ಆರದಿ ಒಂದು ಸಂಘಟನಾತ್ಮಕವಾದ ಭಾವನಾತ್ಮಕವಾದ ಮಾತೆಲ್ಲ ಒಟ್ಟು ಸೇರಿಸೋನಂಚ ಮನಸ್ಥಿತಿನ ಎಂಕಿಲ್ಲ ಆ ಪೊರ್ತುಡು ಆರಡ ಬಾರಿ ಇಷ್ಟ ಆಯ್ದ ಬಕ್ಕ ಯಾನು 2004 ಭಾರತೀಯ ಜನತಾ ಪಾರ್ಟಿಗೆ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರ ಸ್ಪರ್ಧೆ ಮಲ್ತನಂಚಿನ ಸಂದರ್ಭ ನಮ್ಮ ಪಿರೋಡು ಒಟ್ಟೊಟ್ಟಿಗೂ ಇತ್ತೊಂದು ಬೆರಿಸಾಯ ಕೊರದು ನಂಗೆ ಭಾರಿ ಒಂಜಿ ಅಂತರದ ಒಂಜಿ ಓಟುಂದು ಎತ್ತು ಕೊರ್ಪನಂಚಿನ ಕೆಲಸನ ಆನಿದ ಪೊರ್ತುಡು 2004 ಬೊಕ್ಕ 2007 ನಿರಂತರವಾದ ನಮ್ಮೊಟ್ಟಿಗೆ ತಂದು ಐದು ಬೊಕ್ಕ 2013 ಭಾರತೀಯ ಜನತಾ ಪಾರ್ಟಿದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಏನ ಅಧ್ಯಕ್ಷ ಆತನಂಚಿನ ಸಂದರ್ಭ ಆರು ಎನ್ನೊಟ್ಟಿಗೆ ಪ್ರಧಾನ ಕಾರ್ಯದರ್ಶಿ ಅದೇನು ಪಕ್ಷದ ಹಿರಿಯಗಳ ದಯವಂಡ ನಂಕೆಲ್ಲ ಒಂಜಿ ಮಾರ್ಗದರ್ಶನ ಕೊರ್ಪನಂಚಿನ ಒಂಜಿ ಹಿರಿಯ ವ್ಯಕ್ತಿ ನಮ್ಮೊಟ್ಟಿಗೆ ಎತ್ತಂಡ ಒಂಜಿ ಪೊರ್ಲ ಕಂಠದ ಒಂಜಿ ವ್ಯವಸ್ಥಿತವಾಯಿನ ಒಂಜಿ ಕೆಲಸ ಕಾರ್ಯಗಳು ಮಲ್ಪೆರ ಸಾಧ್ಯ ಉಂಡು ಬಂದಾಗ ಸಂಜೀವಣ್ಣೆ ಇವತ್ತೊಂದು 2013 2017 ಮುಟ್ಟ ಗ್ರಾಮ ಪಂಚಾಯತ್ ಚುನಾವಣೆ ಉಪ್ಪಡು ಅತನ ಜಿಲ್ಲಾ ಪಂಚಾಯತ್ ಚುನಾವಣೆ ಉಪ್ಪಡು ತಾಲೂಕು ಪಂಚಾಯತ್ ಚುನಾವಣೆ ಉಡುಪಡು ಪ್ರತಿಯೊಂದು ಬೂತ್ಡ್ಲ ಪೋದು ಜನಪ್ರತಿನಿಧಿಗಳನ್ನ ಆಯ್ಕೆ ಮಲ್ಪನಂಚಿನ ಸಂದರ್ಭಡು ಇನಿ ಎಡ್ಡೆ ರೀತಿಯ ಕಾರ್ಯನು ಮಲ್ತದು ಭಾರತೀಯ ಜನತಾ ಪಾರ್ಟಿಗೆ ಒಂಜಿ ಪುಷ್ಟಿ ಕೊರ್ಪನಂಚಿನ ಕೆಲಸನು ಮಲ್ತನಂಚಿನ ಸಂಜೀವಣ್ಣ ಇನಿ ನಮನ ಬುರ್ದು ದೇವೇರ್ನ ಪಾದನು ಸೇರಿದೇರು ಆರ್ನ ಆತ್ಮಗೂ ದೇವರು ಚಿರಶಾಂತಿಯನ್ನು ಕೊರಡು ಆರ್ನ ದಾದ ಆದರ್ಶ ಉಂಡ ನಮ್ಮ ಮಾತ ಜೀವನಡು ಅಳವಡಿಸಿನ ಶಕ್ತಿನ ಆ ದೇವರು ಕರುಣಿಸಡು ಆರ್ನ ಆತ್ಮಗೂ ಶಕ್ತಿ ತಿಕ್ಕಡು ಆರ್ನ ಅಗಲುವಿಕೆದ ಆ ಒಂಜಿ ಕಷ್ಟವನ್ನು ನಷ್ಟವನ್ನು ತುಂಬನಂಚಿನ ಶಕ್ತಿನ ಆರ್ನ ಇಲ್ಲದಕ್ಕಲಿಗೆ ನಮ್ಮ ಮಾತ ಮಿತ್ರನಕ್ಕಲಿಗೆ ಸಹಿಸುನಂಚಿನ ಶಕ್ತಿನ ಆ ದೇವರು ಕರುಣಿಸಡು ಆರಿಗೆ ಆತ್ಮಗೆ ಶಾಂತಿ ತಿಕ್ಕಡನ್ನು ಪ್ರಾರ್ಥನೆ ಮಂತಂದು ಎನ್ನ ರಡ್ಡು ಪಾತ್ರಂತ ಜೈ ಹಿಂದ್ ಜೈ ಭಾರತ್. ಜನತಾ ಪಾರ್ಟಿದ ಮಂಗಳೂರು ಮಂಡಲದ ಅಧ್ಯಕ್ಷರೇ ಜಗದೀಶ್ ಆಲ್ವೇರೆ ರಡ್ಡು ಪಾತ್ರದ ನೋಡಿ ನಮನ ಸಲ್ಲಿಸೋಡು ಊರ್ದ ದೈವದೇವರೇ ಕೈ ಮುಗಿದು ನಮನ ಬುರ್ದು ಪೋಯಿನಂಜಿನ ಅಮ್ಲಮಗರು ಸಂಜೀವ ಶೆಟ್ಟರ್ನ ಈ ಶ್ರದ್ಧಾಂಜಲಿ ಸಭೆಗೆ ಅರೆಗೆ ನುಡಿ ನಮನ ಕೊರ್ಪನಂಜಿನ ಕಾರ್ಯಕ್ರಮ ಕರಿನ ಬಂಟರ ಸಂಘದ ಕಾರ್ಯಕ್ರಮಡು ಯಾನೆ ಇಂದು ಹಾಲ್ಡ್ ಮಿತ್ತು ಸಂಜನಡ ಕುಲ್ದು ಸುದ್ದಿ ಬಾತೆರ್ನ ಸಮಯ ಇನಿ ಅವೇ ಬಂಟರ ಸಂಘದ ತೀರ್ಥರೆಗೆ ಶ್ರದ್ಧಾಂಜಲಿ ಕೊರ್ಪುನಂಜಿನ ಒಂಜಿ ಸನ್ನಿವೇಶ ಇಲ್ಲಿ ನಿರ್ಮಾಣ ಆಗ್ತಾನೆ ಸಂಜಣ್ಣನ ಬಗ್ಗೆ ಪನಡುಂದಾಂಡ ಯಾನೆ ಎನ್ನ ಜವನಿಯಾದಿಗೇಡೆ ಎಂಕಲ ಪಡ್ಡಾರ ಮನೆಕ್ಲ ಒಂಜಿ ಅವಿನಾಭಾವ ಸಂಬಂಧ ಯಾನೆ ಪ್ರತಿಯೊಂಜಿ ವಿಷಯಡ್ಲ ಪಡ್ಡಾರ ಮನೆಕ್ಲು ಪ್ರತಿಯೊಂಜಿ ವಿಷಯ ಹೆಂಗೆ ಗೊತ್ತಿತ್ತು ದಾನೆಂದು ಪಂಡ ಪಡ್ಡಾರ ಮನೆಟ್ಟು ಸಂಜೊನ್ನೆ ಪಂಡ ಒಂಜಿ ಪಾತೆರಗು ಏರ್ಲ ಎದುರು ಪಾತೆರದನ ಆ ಸಮಯ ಹಿಡ್ದು ಆ ನೀಮುಟ್ಟಲ ತೂದಿದ್ದ ನನ್ನ ಪಂಡ ಪಡ್ಡಾರ ಮನೆತ ಇಡೀ ಕುಟುಂಬದ ಕಲೆಗಳ ಭಾರಿ ಒಂಜಿ ಬೋಡ್ತನ ವ್ಯಕ್ತಿ ಸಂಜೊನ್ನೆಂದು ಮನೆಯರೆ ಹಿಂಗೆ ಭಾರಿ ಖುಷಿ ಆಗ್ಬಿಡು ಒಂಜಿ ಕುಟುಂಬದ ಹಿರಿಯಾಗ ಆತ್ಮಲ್ಲ ಮರ್ಯಾದೆ ತಿಕ್ಕೊಡಂಡ ಆರ್ನ ಉಲೈತಿನ ಎಡ್ಡೆ ಗುಣ ಏತು ಮಲ್ಲ ಅಂದ ನಂಗೆ ನೆಟ್ಟು ತೋಜಿದು ಬರ್ಬೋದು ಬಂಟರ ಸಂಘದ ಪ್ರತಿಯೊಂದು ಕಾರ್ಯಕ್ರಮಗಳು ಆಗಲು ಕಂಡಣಿ ಬಡಿದು ರಡ್ಡು ಜನಲ ಸಕ್ರಿಯವಾದ ಭಾಗವಹಿಸದೆ ನೆತ್ತ ಕೋಶಾಧಿಕಾರಿಯಾದಲ ಎಡ್ಡೆ ಬೇಲೆ ಮಲ್ದೇರು ಪ್ರತಿಯೊಂದು ವಿಷಯಟ್ಲ ಬಂಟರ ಸಂಘದ ಪ್ರತಿಯೊಂದು ವಿಷಯಟ್ಲ ಕಂಡಣಿ ಬಡಿದು ರಡ್ಡು ಜನಲ ತನ್ನ ಜೀವನವನ್ನು ಅರ್ಪಿಸೈನಗಳು ಅಂಚಿನವಳು ಸಂಜೆನ್ನೆ ನಮ್ಮ ಪಕ್ಷದ ಒಂಜಿ ಹಿರಿಯ ನೇತಾರೆ ಬಂದ್ಪುನ ಇಂಗ್ಲಿಗೆ ಮಾತ್ರಗಳ ಇಡೀ ಮಂಗಳೂರು ಮಂಡಲದ ವಿಧಾನಸಭೆದ ಪ್ರತಿಯೊಂದು ಕಾರ್ಯಕರ್ತರಿಗಳ ಬಾರಿ ಮಲ್ಲೊಂಜಿ ಹೆಮ್ಮೆದ ವಿಷಯ ಎಂದು ಪನೇರೆ ಇಚ್ಛೆ ಪಡೆಪೆ ಸಂಜಣ್ಣನ ಬಗ್ಗೆ ಪನೊಡುದಾಂಡ ಉಚ್ಚಿನೊಟ್ಟಿಗೆ ದಿಂಜ ಒಡನಾಟಡೆ ಆರ್ನ ಅಧ್ಯಕ್ಷ ಆದ ಪುನಃ ಆರೆ ಪ್ರಧಾನ ಕಾರ್ಯದರ್ಶಿ ಆದಿತ್ಯರಿಗೆ ಆ ನೀರ್ದು ಇನಿಮುಟ್ಟಲ್ಲ ಆರ್ನ ಒಡನಾಟನ ಬುಡಂದ ಆರ್ನೊಟ್ಟಿಗೇನೆ ಇತ್ತೇರಿ ಅಂಡ ಆರ್ನ ಬೊಕ್ಕೊಂಜಿ ಮಲ್ಲ ವಿಶೇಷ ಇಂಜಿನ ಅಂದ ಪಂಡ ಸಂಜಣ್ಣನ ಆರು ಉಚ್ಚಿನೊಟ್ಟಿಗೆ ಏತು ಒಡನಾಟ ಇತ್ತೇರ ಪ್ರತಿ ಒಂಜಿ ಮುಖಂಡರ್ಡಲ ತನ್ನ ಒಂಜೇ ಲೆಕ್ಕ ಒಂಜಿ ಭಾವನೆಯನ್ನು ವ್ಯಕ್ತಪಡಿಸಾಯಿನಾರು ಒವ್ವೇ ವಿವಾದ ಇಜ್ಜಂದೆ ಒಂದೇ ಒಂಜಿ ಕಪ್ಪು ಚುಕ್ಕಿ ಹೆಜ್ಜಂದೆ ರಾಜಕೀಯ ಮುಂದುವರಿಸೋದ್ರಿಂದ ಅವು ಸಂಜೊನ್ನೆಂದು ಪನೇರ ಹಿಂಗೆ ಬಾರಿ ಒಂಜಿ ಖುಷಿ ಆಗ್ಬಂಡು ದಾನೇದು ಮಂಡ ಅಮ್ಲಮಗರದ ಒಂಜಿ ಪಂಚಾಯತ್ ಅಧ್ಯಕ್ಷರ ಅವಡಂಡ ಬಾರಿ ಬಂಗೊಂಡ ಐದು ಪಕ್ಕ ಹೆಚ್ಚಿನ ಅಂಶ ಏರ್ಲ ಹೆಂಗೆ ಅವಳ ಅಧ್ಯಕ್ಷರು ಆತರಂದಲ ಗೊತ್ತಿಜ್ಜಿ ಆಂಡಲ ಅಮ್ಲಮಗರ ಪಂಚಾಯತ್ ಅಧ್ಯಕ್ಷರ ಆತರ ಉಂಡ ನಂಗೆ ಒಂಜಿ ಹೆಮ್ಮೆನೆ ಅವತ್ತಂದೆ ಅಮ್ಲಮಗರು ಶಾಲೆದ ಸುವರ್ಣ ಮಹೋತ್ಸವದ ಅಧ್ಯಕ್ಷರಾದ ಬಾರಿ ಪೊರ್ಲುಡು ಆ ಕಾರ್ಯಕ್ರಮನು ಮಲ್ತೊಂದು ಪೋಯಿನಾರು ಇಂಚಿಪ್ಪ ಯಾನೆ ಆರ್ನ ಇಲ್ಲಡೆ ಅವ್ರು ಹುಷಾರಿದ್ದ ಬೊಕ್ಕೊಂಜಿ ಪಕ್ಷದ ವಿಷಯ ಯಾನ ಆರ್ನ ಇಲ್ಲಡೆ ಬೋದಿತ್ತೆ ಇಂಗೆ ಭಾರಿ ಒಂಜಿ ಖುಷಿ ಐನ ಆರ್ನ ಗುಣ ಇಂಜಿನ ಅಂದ್ ಬಂಡ
ತನ್ನ ಮನಸ್ಸಿಗೆ ಏತ್ ಬ್ಯಾನ್ ಎತ್ತಿನಲ್ಲ ಪಕ್ಷಗೂ ಬೋಡದ ಇನ್ನು ತ್ಯಾಗ ಮಲ್ಪೋಡು ಪನ್ಪೊಂಜಿ ಸಂದೇಶನು ಇಂಕ ತೆರಿಪೈನಾರು ಏರೆಂದು ಬಂಡ ಸಂಜೊನ್ನೆಂದು ಪನ್ನಿರೆ ಬಾರಿ ಖುಷಿ ಪಡೆಪೆ ತನ್ನ ಸಂಬಂಧ ಅಂದಲ ತೂ ಅಂದೆ ತಾನೊಂಜಿ ನ್ಯಾಯನ ಅವಳು ಪಂತೇರು ಆ ನ್ಯಾಯದ ಪಾತ್ರೆ ಇನಿಲ ಎನ್ನ ಮನಸ್ಸಿಡು ಎಂಗಾರೇನೆ ಕೂಡ ನೆಂಪು ಆರು ಹುಷಾರಿದ್ದ ಬೊಕ್ಕ ಅಂಚಿನ ಮಲ್ಲ ಗುಣತ ಸಂಜೊನ್ನೆ ಒವ್ವೇ ಒಂಜಿ ವಿವಾದ ಅಜ್ಜಂದೆ ಇಡೀ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರೋಡು ಮಾತೆರಡಲ ಎಡ್ಡೆ ಪುಣು ಬಯಕುನಂಜಿನ ಮಲ್ಲ ವ್ಯಕ್ತಿ ಸಂಜುವನ್ನೆ ಆರ್ನ ಎಡ್ಡೆ ಗುಣಕುಲು ಪೂರ ನಮ್ಮ ಜೀವನೋಡು ನಂಗೆ ಮಾತೆರೆಗಳ ಆದರ್ಶ ಅವಡೆ ಆರ್ನ ಕರಿದು ನಂಜಿನ ನೆನಪುನು ನಮ್ಮ ಮರಪಂದೆ ನಮ್ಮ ಮಂಗಳೂರು ಮಂಡಲದ ವಿಧಾನಸಭಾ ಕ್ಷೇತ್ರೋಡು ಚಿರಸ್ಥಾಯಿ ಅದು ಒರಿದು ಆರ್ನ ನೆನಪು ನಮ್ಮ ಏಪೊಟ್ಟಿಗೆಲ್ಲ ನಮ್ಮೊಟ್ಟಿಗೆ ಉಪ್ಪಾಡು ಆರ್ನ ಬೊಡೆದಿ ಮಗಲಿಗೆ ಮರ್ಮಯಗೆ ಅಂಜನೆ ಆರ್ನ ಕುಟುಂಬದಗಳಿಗೆ ಆರ್ನ ಅಗಲುವಿಕೆದ ಮರಪು ಅಂಜಿನ ಶಕ್ತಿನ ಕೊರಾಡು ಸದಾಕಾಲ ಕುಟುಂಬದಕ್ಕಲ್ಲ ಆರ್ನ ಸಂಬಂಧದಕ್ಕೂ ಮಾತಿರ್ಲ ಅರೆ ನೆನಪುದಿದು ಆರ್ನ ಆದರ್ಶ ಜೀವನ ನಮ್ಮ ಮಾತಿರ್ಲ ಪಾಲಿಸಗಂದು ಪನೊಂದು ಯಾನೆ ಆರ್ನ ಆತ್ಮಗೂ ಯಾನೆ ಗೌರವವನ್ನು ಅರ್ಪಿಸೋದು ಅಂಜನೆ ಬಂಟರ ಸಂಘದ ಆದಿಪ್ಪು ಸುರೇಶ್ ಚೌಟ ಕಕ್ಕೆ ಮಜಲ್ ಮೇರನೊಟ್ಟಿಗೆ ಸಂಜೀವನನ ನಿಕಟ ಸಂಬಂಧ ತಾಲೂಕು ಪಂಚಾಯತದ ಸದಸ್ಯರಾದಿಪ್ಪನ ಪೊರ್ತುಡ್ಲ ಸಂಜೀವನನೊಟ್ಟಿಗೆ ನಿಕಟ ಸಂಬಂಧ ಇತ್ತಿನಾರು ಸುರೇಶ್ ಚೌಟ ನಮ್ಮ ವಲಯದ ಮಾಜಿ ಅಧ್ಯಕ್ಷರು ಆರು ರೆಡ್ಡ ಪಾತ್ರದ ನುಡಿ ನಮನ ಇದು ನಮ್ಮ ಮಾತಿರಲ ಸಂಜೀವನ ಶ್ರದ್ಧಾಂಜಲಿ ಸಭೆಗೆ ಸೇರಿದ ನೇರ ನುಡಿ ನಿಷ್ಠುರವಾದಿ ಒಂಜಿ ಕೆಲಸದ ಪತ್ತಿರಂದ ಅಣ್ಣ ಐನೆ ಹಠಗಟ್ಟದು ಆ ಕೆಲಸ ಐನೆಟ್ ಆಯ್ತ ಪಿರಾವುಡಿ ಆರು ಪೋಪುನಂಜಿನ ವ್ಯಕ್ತಿತ್ವ ನಮ್ಮ ಕರಿಣ ಈ ಸರ್ತಿದ ವಾರ್ಷಿಕ ಸಭೆಗೆಲ್ಲ ಬರ್ತತೀರಿ ವೇದಿಕೆಗೆಲ್ಲ ಮಿತ್ ಬರ್ತದೆ ಕೆಲವು ಜನಕ್ಕೆ ಶಾಲಾ ಒಂದು ಮಾತ ಪಾಡ್ದೇರಿ ಅಣ್ಣ ಈತ ಬೇಗ ಅರೆ ಪರಮಾತ್ಮನ ಪಾದನು ಸೇರುವರೆಂದು ಬಂಡದು ಏರ್ಲ ಎನ್ನಿದ್ದು ಪೋಯ ಅಣ್ಣ ಆರ್ನ ಅಗಲಿಕೆ ಮಾತೆಲ್ಲ ಪಂಡೇರು ಬನ್ಸಂಗೋಗಿ ಎಂಜಿನ ಮಲ್ದೇರು ದಾದ ಮಲ್ದೇರು ಅಣ್ಣ ಎನ್ನ ಲೈಫ್ ಒಂಜಿ ಯಾರು ಒಂಜಿ ಪೊರ್ತುಡು ತಾಲೂಕು ಪಂಚಾಯತಿ ಸದಸ್ಯ ಆವಡದು ಪಂಡದು ಪಕ್ಷದ ಒತ್ತಡ ಬತ್ತು ಪುನಗ ಎನ್ನ ವೈಯಕ್ತಿಕ ಕಾರಣೋಡು ಹಿಂಗೆ ಉಂತೇರ ಆಪುಜಿಂದ ನಮ್ಮ ಜಗದೀಶನಾಗಲ ಗೊತ್ತುಂಡು ಅಧ್ಯಕ್ಷರಿಗಲ ಯಾರು ಉಂತೇರ ಆಪುಜಿ ಪಂಡದು ಮಸ್ತ್ ಸರ್ತಿ ಅಕ್ಲು ಬತ್ತದ ಎನ್ನ ಒತ್ತಾಯ ಮಲ್ತೊಂತೇರಿ ಅಪಗ ಬಂಡ ಎನ್ನ ಪಪ್ಪ ತೀರ್ನ ಬರ್ತದೆ ಅಂಚಾಯಿನಿಟ್ಟು ಯಾನೇ ಇಲ್ಲದ ಜವಾಬ್ದಾರಿ ಜಾಸ್ತಿ ತಿರ್ದವರ ಉಂತೇರ ಆಪುಜಿ ಬಂಡಕ್ಕೆ ಒಂಜಿನ ಸಂಜೆ ಫೋನ್ ಅಂತದ್ದು ಚೌಟರೆ ನಿಕ್ಲು ಮಾತ ಪಕ್ಷಗೂ ಸುರೋದಿಂಚ ಬೆಂತಿನಾಕ್ಲು ಅವಕಾಶವನ್ನು ದಾಯ ಬಿಡುಪಾರು ಒಂಜಿ ವೀರೆ ಉಂತೋಡೆಯಿಂದ ಪಂಡದು ಒಂಜಿ ಯಾರು ಪಂಡಿನ ವ್ಯಕ್ತಿ ಯಾರು ಆ ಪೊರ್ತುಡು ಸಂಜೀವನ ಪಾತ್ರ ಹಿಂಗೆ ಮೀರೇರಾಗಿ ಅಂಚ ನಮ್ಮ ಅವೊಂಜಿ ಜವಾಬ್ದಾರಿದ ಕೆಲಸನು ಜತ್ತದ ಐಟಿ ನಮ್ಮ ಗೆಲ್ತದ ಇಂಚಿನ ಒಂಜಿ ವ್ಯಕ್ತಿತ್ವ ಇತ್ತಿನಂಚಿನ ಜನಕ್ಕಳು ಏರು ಕೆಲಸ ಮಲ್ಪೇರು ಕೆಲಸ ಮಲ್ಪುಗೇರು ಪನ್ಪಡ ಅರೆಗೆ ಸ್ಪಷ್ಟ ಒಂಜಿ ಗೊತ್ತಿತ್ತು ಆರೆ ಮಲ್ಪನಂಚಿನ ಕೆಲಸದ ಮಿತ್ತೆ ಅರೆಗೆ ಪೂರ್ತಿ ವಿಶ್ವಾಸ ಇತ್ತು ಅಂಚಾಯಿನಿಟ್ಟು ಜನಕ್ಕಳನ್ನ ಮಾತ್ರ ಆರೆ ಒಲವನ್ನು ಗಳಿಸಿದಾರೆ ಆದ ಆತ್ಮಗೂ ಪರಮಾತ್ಮೆ ಚಿರಶಾಂತಿನ ಕೊರಡು ಆರ್ನ ಬುಡದಿಗೆ ಮಗಳಿಗೆ ಅಂಜನೆ ಮರ್ಮೆಯಾಗಿ ಮಾತೆರೆಗಳ ಕುಟುಂಬದ ಮಾತೆರೆಗಳ ಆರ್ನ ಅಗಲಿಕೆದ ಒಂಜಿ ಬೇನೆನೆ ಕಮ್ಮಿ ಮಲ್ಪಡ ದೇವರು ಪಂಡದು ಪನೊಂದು ಎನ್ನ ರಡ್ಡು ಪಾತ್ರ ಅಭಿನಂದಿಕ ಚೌಟೇರು ಪಣ್ಣಲೆಕ್ಕನೆ ಸಂಜೀವನ್ನೇ ನೇರ ನಿಷ್ಠುರದ ವ್ಯಕ್ತಿ ಅವ್ರನ್ನ ವೈಯಕ್ತಿಕ ಜೀವನವಾಡು ಅಂಚನೆ ಕುಟುಂಬದ ಜೀವನವಾಡು ಪಡ್ಯಾರ ಮನೆತನದ ಆ ಒಂಜಿ ಮಾತೆರೆಗಳ ಮಾರ್ಗದರ್ಶನ ಮಲ್ತೊಂದಿತ್ತಿನಾರು ಸಂಜೀವನ್ನೇ ಪಡ್ಯಾರ ಮನೆತನ ಟ್ರಸ್ಟದ ಅಧ್ಯಕ್ಷರು ಸುಶಾಂತ್ ಬಂಡರ್ಲು ನಮ್ಮೊಟ್ಟಿಗೆ ಒಳ್ಳೆಯದು ಆರು ರೆಡ್ಡು ಪಾತ್ರದ ನುಡಿನ ಮನೆ ಸಲ್ಲಿಸಿ ಅವಡೊಂದು ವಿನಂತಿ ಮಾಡ್ತೇನೆ. ಪಡ್ಯಾರ ಮನೆ ಗುತ್ತಿನ ಮನೆ ಸಂಜು ಶೆಟ್ಟರ್ನ ಶ್ರದ್ಧಾಂಜಲಿ ಕಾರ್ಯಕ್ರಮ ಬಂಟರ ಸಂಘದಕ್ಕಳು ತಿಳಿದು ಬಂದು ಒಂದು ವೇದಿಕೆ ಹೊರಲು ವೇದಿಕೆ ಇಕ್ಕಿನ ಗಣ್ಯಾತಿ ಗಣ್ಯರು ಬಿಂದರು ನಿಕ್ಲೆ ಮಾತನೆಲ್ಲ ಒಂದು ದಿವಸ ನಂಚನೆ ವೇದಿಕೆಡ ಎದುರು ಕುಂದಿನಂಚಿನ ಮಾತ ಬಿಂದರೆಲ್ಲ ಒಂದು ದಿವಸ ಒಂದು ಶ್ರದ್ಧಾಂಜಲಿ ಕಾರ್ಯಕ್ರಮಡು ಯಾನ್ಲಾರನ ಪಾಲ್ಪಡೋಂಚಿನ ಭಾಗ್ಯನ್ನ ಸಂಜು ಶೆಟ್ಟನ್ನು ಮಸ್ತ್ ಮುಟ್ಟೋಡು ಯಾನು ತುಯ್ಯೆ ಇಕ್ಕಲ್ಲು ವಿಧವಾದ ಒಂಜಿ ರೂಪಡು ತುಯ್ಯಾರನಲ್ಲಿ ಯಾನ್ಲು ಒಂಜಿ ರೂಪಡಾರೇನು ಒಟ್ಟಿಗೆ ಮಸ್ತ್ ಒಟ್ಟಿಗೆ ತುಯ್ಯೆ ಆದ್ರೆ ಇಂಕಲ್ಲ ಪಡ್ಯಾರ ಮನೆ ಕುಟುಂಬದ ಒಂಜಿ
ಇಕ್ಲು ಮಾತೆರ್ಲ ಒಂಜಿ ಪಾತ್ರ ಎಂಚ ಪಂಡಾರ ಪಂಡ ಹೋರಾಟಗಾರೆ ಎಂದಾರು ಆರು ಖಂಡಿತ ಹೋರಾಟಗಾರೆ ಅಂದು ಅವು ಯಾನ್ಲ ಕೆಲವೊಂಜಿ ವಿಚಾರಡು ಎಂಗ್ಲ ಕುಟುಂಬದ ವಿಚಾರಡು ಯಾನ ಇನ್ನು ಮುಟ್ಟವಾದ ತುವಿನ ವಿಚಾರ ಇಂಕ್ಲು ಪುರ ಕುಟುಂಬದ ಇತ್ತನಲ್ಲ ಒಂಜಿ ಎಂಕಲ ಕುಟುಂಬದ ಒಂಜಿ ಸಾಧನೆ ಒಂಜಿ ಆತ್ಮಲ ಚಾವಡಿ ಆವಡನಾನಾಗ ಐತ ಮಲ್ಲ ಹೋರಾಟಗಾರೆ ನಮ್ಮ ಸಂಜು ಶೆಟ್ಟರ್ ಪಂಡ ತಪ್ಪ ಒಂದು ದಯ ಪಂಡ ನ್ಯಾಯ ಇತ್ತಿನ ಜಾಗಡಿ ಆರು ಒರಿ ಉಂಟುದು ವಾದ ಮಂತಿನ ಅಂಚನೆ ಎಂಗ್ಲ ಪಡ್ಯಾರಮ್ಮ ಕುಟುಂಬ ದಯವಂಡ ಒಂಜಿ ಪಾಲ್ ಎಂಗ್ಲ ನಿಕ್ಲೆ ಮಾತಾಡಲ ಗೊತ್ತಿರ್ಲಾಗನೆ ರಡ್ಡು ಪಾಲ್ ಆತಿನ ಕುಟುಂಬದಿಡಿ ಲೋಕ ಗೊತ್ತಿತ್ತಿನ ವಿಚಾರ ಆ ರಡ್ಡು ಪಾಲಡು ಎದುರದ ಪಾಲ್ದಕ್ಕಲು ಇರುವ ಜನ ಉಂಟು ನಂಬೇರು ಒರಿ ಉಂಟುದು ಪಾತೆರ್ನ ಕಾಲ ಎತ್ತಿನ ಆ ದಿನ ಅಪಗ ಎಂಗ್ಲು ಬತ್ನಾಗ ಜಸ್ಟ್ ವಾದ ನಡತೊಂದುಂಡಾತಿ ಎಂಗ್ಲ ವಿಚಾರ ಕರೆಕ್ಟ್ ಗೊತ್ತೊಂದಿಜ್ಜಾಂಡಿ ಆ ವಿಚಾರ ಎಂಗ್ಲು ಕಾಲಿ ಕಣ್ಣೆದುರು ತೂಂತಿನ ಮಾತ್ರ ಎಂಗ್ಲೆ ಪಾತೆರ್ನದ ಶಕ್ತಿ ದಯಿಜ್ಜಿ ಬಂಡ ನ್ಯಾಯ ಒಲ್ಪುಂಡು ನಿಂಗ್ಲೆ ಗೊತ್ತೊಂದಿಜ್ಜಾಂಡಿ ಖಂಡಿತವಾದ್ಲ ಆಮೆತ ನ್ಯಾಯನ ಈ ಮತ ನ್ಯಾಯನ ಗೊತ್ತುಜಿ ಸುಮಾರು ಒಂಜಿ 10 ಮೀಟಿಂಗ್ ಕಾಲಿ ಕುಳ್ಳುದು ಎಂಗ್ಲು ತೂತಿನಿ ಮಾತ್ರ ಬಕ್ಕವೋ ಎಂಗ್ಲಿಗೆ ಎದುರೆದುರು ಹೋದಾನ ಗೊತ್ತಾನೆ ಎಂಗ್ಲಿಗೆ ಹಿರಿಯಕ್ಕಳು ಮಂತಿನ ವಿಚಾರ ಪರ ಕೆಲವು ಗೊತ್ತಿರ್ತದೆ ಆಂಡ ಈ ರಡ್ಡು ಪಾಲಾಪಿನ ವಿಚಾರ ಬಕ್ಕ ಗೊತ್ತಾಯಿನ ಇಂಚ ಬಂಡ ಈ ಸಂಜೋನ್ಯ ಮಲ್ಪಣವಾದ ನ್ಯಾಯ ಉಂಡು ಆಮೇಲೆ ನ್ಯಾಯ ಇಜ್ಜಿ ಪಂಪಿನಂಚಿನ ಎಂಗ್ಲನ ವಿಚಾರ ಗೊತ್ತಾನ ಆ ಕೊರ್ತುಗಾನಾಗ ಯಾನು 5 ಬಕ್ಕ ಯಾನು ಎಂಗ್ಲ ಕುಟುಂಬ ಡೇತು ಒಂಜಿ ಸಾರ ತರೆ ಉಂಡೆ ಎಂಗ್ಲೊಂಜಿ ಅವನು ಏನು ಮಾಡೋದು ತರೆಯನ್ನು ಯಾನು ಒಯ್ತು ಬರ್ತದೆ ಎಂಗ್ಲನ ಸಂಜೋನೊಟ್ಟಿಗೆ ಸೇರ್ಪದು ಎಂಗ್ಲ ಒಂಜಿ ಕಮಿಟಿ ಮಾಡ್ತದೆ ಆಯ್ತಾ ಕಾರ್ಯದರ್ಶಿಲು ಸಂಜು ಶೆಟ್ಟರು ದುಂಬಲ ಆರೇ ಕಾರ್ಯದರ್ಶಿ ಆಯ್ತಿನಾರು ಮಕ್ಕಳ ಕಾರ್ಯದರ್ಶಿ ಆರಾದೇ ಇನ್ನು ಮುಂದುವರಿಸ್ಕೊಂಡಿರು ಪಗ ಎಂಗ್ಲೊಂಜಿ ಪಡ್ಯಾರ ಮನೆ ಈ ಮಟ್ಟಗೆ ಬತ್ತೊಂಜಿ ಕುಟುಂಬ ಮಾತರೆಗ್ಲ ಕಿರಿಯಕ್ಲೆ ಒಂಜಿ ಕುಟುಂಬ ಉಂಡು ಬಂದು ತೋಜೋಡಂದಾನ ಐತೆ ಎಂಗ್ಲ ಮೂಲ ಕಾರಣ ಎಂಗ್ಲ ಸಂಜು ಶೆಟ್ಟಿ ದಯ ಬಂದಾನ ಇಜ್ಜಿನ ಎಂಗ್ಲಿ ಖಂಡಿತವಾದ್ಲಿ ಎಂಗ್ಲಿ ಕುಟುಂಬ ಇತ್ತದು ಒಂದು ಕುಟುಂಬ ಒಂಜಿ ಪಾಲಾದಬೋದು ಎಂಗ್ಲಿ ಕೊಡಂಜಿ ಪಾಲಾದಬೋದು ಎಂಗ್ಲಿಗೆ ಕುಟುಂಬ ಇತ್ತದು ಒಂದು ಆನೆ ಈ ಪಡ್ಯಾರ ಮನೆ ಒರಿಯರೆ ಕಾರಣ ಸಂಜು ಶೆಟ್ಟಿ ಅಂಚದ ಆರನ ನೆನಪುಡು ಸುಮಾರು ಆರನ ಬಕ್ಕ ಶಕ್ತಿ ಇಂಚಿನ ಬಂದಿತ ನಮ್ಮ ಬರಣುಚಿಯ ನಂಗೆ ಪುಟ್ಟುನಾಗ ನಂಗೆ ನರಮನೆಗೆ ಪುದರಿಜ್ಜಿನ ಪುಟ್ಟು ದಾಯಬಕ್ಕ ನಂಗೆ ಪುದರ್ ಬತ್ತನಲ್ಲ ಪುದರ್ ಶಾಶ್ವತವಾದ ಒರಿನ ಬಂದು ಸಾಕ್ಷಿ ಐನಕ್ಕೆ ಮುರಣ ಆರ ಮರಣದಾನಿ ಆ ಒಂಜಿ ಆತೊಂಜಿ ಸಭೆ ಸೇರಿನ ಬಂದು ಎಂಗ್ಲು ಖಂಡಿತವಾದ್ಲು ಎಂಗ್ಲು ಮನಸ್ಸಡಿ ಎನ್ನಿದಿಜ ದಯವಂಡ ಎಂಗ್ಲು ಮರಣ ಬರ್ಪುಡು ಮರಣ ಬೇಗ ದೆಪ್ಪುನ ನಿರ್ಧಾರ ಇರ್ತಾ ಆಡೆ ಎಂಗ್ಲು ಟೈಮ್ ಕೊರ್ನ ಪಕ್ಕಲ ಬೇಗ ಮಲ್ತಿನ ಕಾರಣ ಅಂಚ 4 ಗಂಟೆದ ಪೊರ್ತು ನಿಂಗೆ 2 ಗಂಟೆ ಮಲ್ಪ ಕಾರಣ ಅಂಚ ದಯವಂಡ ಜನಸಂಖ್ಯೆ ಜಾಸ್ತಿ ಸೇರುನ ಮಾತ ಫೋನ್ ಮಲ್ತು ಕೇರೊಂದಿಲ್ಲ ಏತು ಪೊರ್ತಿ ಏತು ಬಂದು ಅಪಗಾನ ಎಂಗ್ಲು ಒಂಚೂರು ಕೂಡ ಕತ್ತಲಾಪಿನ ಪೊರ್ತಿ ಒಂದು ಉದ್ದೇಶವಾದ ಎಂಗ್ಲು 4 ಗಂಟೆದ ಪೊರ್ತು 2 ಗಂಟೆ ಮಲ್ಪಿನ ಕಾರಣ ಅಂಚ ಆಂಡ ಆರ್ನೊಂಜಿ ಮರಣದು ಆ ನಮ್ಮನೆ ಸಭೆ ಸೇರಿರ್ತಾ ಅವು ಖಂಡಿತವಾದ್ಲ ನಿಕ್ಲಿಗೆ ಈ ನಮ್ಮ ಅಂಬ್ಲಮಗು ಗ್ರಾಮದ ಕ್ಲೇಗ್ಲ ಅಂಚೆನೆ ನಮ್ಮ ಇಡೀ ಸರ್ವ ನಮ್ಮ ಬಂಧುಲೇಗ್ಲ ಮಾತರೆಗ್ಲ ಪಡ್ಯಾರ ಮನೆ ಕುಟುಂಬ ನಿಕ್ಲೆ ಮಾತರೆಗ್ಲ ಚಿರರುಣಿ ಆನಂತರ ಅಧ್ಯಕ್ಷರಾದ ನಿಕ್ಲೆ ಚಿರರುಣಿ ಮಲ್ಕೊಂಡಿಲ್ಲ ಅಂಚನೆ ನನ್ನ ಮಿತ್ತಿ ಎಂಗ್ಲಿಗೆ ಸಂಜೋನ್ಯ ಮಂದಿನ ಸಾಧನ ನೆನಪು ಮಾತ್ರ ನನ್ನ ಎಂಗ್ಲಿಗೆ ಆರ್ನ ನೆನಪುಡೆ ಎಂಗ್ಲು ಬದುಕೊಡತ್ತಂದೆ ಎಂಗ್ಲ ಹಿರಿಯಕ್ಲು ಒಂಜಿ ಎಂಗ್ಲ ವಿಠಲ್ ರೈಕ್ಲು ಇತ್ತೇನೆ ಎಂಗ್ಲ ಹಿರಿಯಕ್ಲು ಆರ್ನ ನೆನಪುಡು ಎಂಗ್ಲು ಈತ ವರ್ಷದಂಚೆ ಎಂಗ್ಲು ಬದುಕೊಂಡಿತ್ತು ನನ್ನ ವಿಠಲ್ ರೈಕಲ್ನ ಒಟ್ಟಿಗೆ ಎಂಗ್ಲು ಸಂಜೆ ಶೆಟ್ಟರ್ನ ಪುದಾರನ ಒಟ್ಟಿಗೆ ಎಂಗ್ಲು ನೆನಪೊಂದೆ ಪೋಡಮ್ ದೇವಂಡ ಪಡ್ಡಾರ ಮನದ ಒಂಜಿ ಆರೊಂಜಿ ಘನತೆಗೆ ಸಾಕ್ಷಿ ಐನಾರು ಅಂಚ ಅದು ಪುನಗ ಈ ಒಂಜಿ ಶ್ರದ್ಧಾಂಜಲಿ ಕಾರ್ಯಕ್ರಮ ನಿಖಿಲ್ ಪೂರ ಏರ್ಪಾಡು ಮಾಡ್ತಾರೆ ಅಂಚೆ 4 ಜನಕ್ಕೆ ಗುರುತು ಪರಿಚಯ ಮಲ್ತಿನ ನಿಖಿಲೆ ಮಾತಾಡಗಳ ಎನ್ನ ಅಭಿನಂದನೆ ಸಂಜಯ್ ಶೆಟ್ಟರ್ನ ಆಪ್ತೆರಡು ಒರಿಯನಂಚಿನ ಇಸಾಕ್ ಹಸನ್ ಆರೆ ಸಂಜನನ ಒಟ್ಟಿಗೆ ಏಪಲ ನಮ್ಮ ತೊಕ್ಕೊಟ್ಟು ತೋಜಿನಂಚಿನ ವ್ಯಕ್ತಿ ಆರು ಇತ್ತ ರೆಡ್ಡು ಪಾತ್ರದ ನುಡಿ ನಮನ ಮಲ್ಪಡೊಂದು ವಿನಂತಿ. ವೇದಿಕೆಯಲ್ಲಿರುವ ಗಣ್ಯರೇ, ಅದೇ ರೀತಿ ಮುಂಭಾಗದಲ್ಲಿರುವ ಆಪ್ತರು ಎನ್ನುವುದಕ್ಕಿಂತ ಪರಮಾಪ್ತರು ಎನ್ನುವುದೇ ಒಳ್ಳೆಯದು ಅಂತ ಕಾಣ್ತದೆ. ಯಾಕೆಂದರೆ ಅವರ ಆಪ್ತರು ಎನ್ನುವುದಾದರೆ ಇಡೀ ಅಂಬ್ಲಮೊಗರು ಗ್ರಾಮವೇ ಅವರಿಗೆ ಆಪ್ತರಾಗಿದ್ದರು. ಇದು ನಮ್ಮ ಅನುಭವ. ಪ್ರೈಮರಿ ಶಾಲೆಯಿಂದ ಹಿಡಿದು ಕಾಲೇಜು ತನಕವೂ ಅವರ ಹಿಂದಿನಿಂದಲೇ ನಾನು ಅವರಿಗೆ ಒಂದು 4-5 ವರ್ಷ ನಾನು ಜೂನಿಯರ್ ಅವರಿಗಿಂತ. ನಾನು ಗೌರ್ಮೆಂಟ್ ಕಾಲೇಜಲ್ಲಿ PUC ಯಲ್ಲಿರುವಾಗ ಅವರು ಡಿಗ್ರಿಯಲ್ಲಿದ್ದರು. ಅವರ ನಾಯಕತ್ವದ ಗುಣ ಅದು ಅವರ ಕಾಲೇಜು ಜೀವನದಲ್ಲೇ ನಾವು ಚೆನ್ನಾಗಿ ಕಂಡಿದ್ದೆವು. ಅದೇ ರೀತಿ ಆ ನಂತರ ಈಗಾಗಲೇ ಹೇಳಿದರು ಅಂಬ್ಲಮೊಗರು ಜನಸೇವಾ ಯುವಕ ಮಂಡಲದ ಅಧ್ಯಕ್ಷರಾಗಿದ್ದರು ಅಂತ. 1985ರಲ್ಲಿ ಕೃಷ್ಣ ಶೆಟ್ಟಿಯವರು, ಪುಟ್ಟಿ ಶೆಟ್ಟಿ ಅಂತ ಕರೆಯುತ್ತೇವೆ, ನಮ್ಮ ಹಿರಿಯರು, ನಮ್ಮ ಮಾರ್ಗದರ್ಶಕರು, ಅವರ ಗರಡಿಯಲ್ಲಿ ಬೆಳೆದವರು ನಾವೆಲ್ಲ. ಅವರು
ಸ್ಥಾಪಿಸಿದಂತಹ ಯುವಕ ಮಂಡಲ ಜನಸೇವಾ ಯುವಕ ಮಂಡಲ ಅಂತ 1985ರಲ್ಲಿ ಸ್ಥಾಪಿಸಿ, ಆ ಕಾಲದಲ್ಲಿ ಅಲ್ಲಿಗೆ ರಸ್ತೆನೇ ಇರಲಿಲ್ಲ 1985ರಲ್ಲಿ. ಆ ಸಂದರ್ಭದಲ್ಲಿ ಅಲ್ಲಿಗೆ ರಸ್ತೆಗಾಗಿ ಹಗಲಿರುಳು ನಾವು ದುಡಿದವರು ಅವರೆಲ್ಲರೂ. ಅದರಲ್ಲಿ ಸಂಜೀವ್ ಶೆಟ್ಟಿ ಮುಂಚೂಣಿಯಲ್ಲಿ, ಕೃಷ್ಣ ಶೆಟ್ಟಿಯವರ ನಾಯಕತ್ವದಲ್ಲಿ ಆ ಗ್ರಾಮಕ್ಕೆ ರಸ್ತೆಯನ್ನು ಮಾಡಿದ್ದೇ ಆ ಜನಸೇವಾ ಯುವಕ ಮಂಡಲ. ಅಂದಿನ ಕಾಲದಲ್ಲಿ ದೂರದ ಮಂಗಳೂರಿನಿಂದ ಹಂಚಿನ ಕಾರ್ಖಾನೆಯಿಂದ ಹಂಚು ತಂದು, ಹಲವು ಕಡೆಯಿಂದ ಕಲ್ಲು ಎಲ್ಲ ತಂದು ಎಲ್ಲರೂ ತುಂಬ ಶ್ರಮವಹಿಸಿ ಮಾಡಿದಂತಹ ರಸ್ತೆ ಅದು. ಇಂದಿನ ಕಾಲದಾಗಿ ಯಾವತ್ತು ಯಾವುದೇ ಆಧುನಿಕ ಯಂತ್ರಗಳಿಲ್ಲದ ಕಾಲದಲ್ಲಿ ಅಂತೂ ರಸ್ತೆಯನ್ನು ಮಾಡಿದಂತಹ ಸಂದರ್ಭ. ಆಮೇಲೆ ಆ ಜನಸೇವಾ ಯುವಕ ಮಂಡಲದಲ್ಲಿ ಮೊದಲ 5 ವರ್ಷ ಕೃಷ್ಣ ಶೆಟ್ಟಿಯವರು ಅಧ್ಯಕ್ಷರಾಗಿದ್ದರು. ಆ ನಂತರದ 10 ವರ್ಷಗಳಲ್ಲಿ ಅದನ್ನು ಉತ್ತಮ ರೀತಿಯಲ್ಲಿ ಮುನ್ನಡೆಸಿದಂತಹ ಒಂದು ನಾಯಕತ್ವ ಗುಣವನ್ನು ಬೆಳೆಸಿಕೊಂಡವರು ಸಂಜೀವ್ ಶೆಟ್ಟಿ. ಪಾರ್ಟಿ ಲೆವೆಲಲ್ಲಿ ತುಂಬ ಅವರ ಬಗ್ಗೆ ಹೇಳಿದರು, ಆದರೆ ಸಾಮಾಜಿಕವಾಗಿ ಹಾಗೂ ಧಾರ್ಮಿಕವಾಗಿ ಕೂಡ ಅವರು ನಮ್ಮ ಗ್ರಾಮದಲ್ಲಿ, ಅಂಬ್ಲಮೊಗರು ಗ್ರಾಮದಲ್ಲಿ ಅವರು ಕೈಗೊಂಡಂತಹ ಕಾರ್ಯಕ್ರಮಗಳು ಇಂದಿಗೂ ಇಂದಿನ ಯುವಕರಿಗೂ ಕೂಡ ಆಶ್ಚರ್ಯಪಡುವಂತಹ ಹಲವಾರು ಕಾರ್ಯಕ್ರಮಗಳನ್ನು ಅವರು ಹಮ್ಮಿಕೊಂಡವರು. ಆದ ಕಾರಣ ಅವರನ್ನು ಈ ಸಂದರ್ಭದಲ್ಲಿ ನೀವೆಲ್ಲರೂ ನೆನೆಸ್ತಿದ್ದೀರಾ. ಅವರ ನಾಯಕತ್ವದಲ್ಲಿ ಹಲವಾರು ಅಭಿವೃದ್ಧಿಗಳನ್ನು ಕೂಡ ನಮ್ಮ ಗ್ರಾಮ ಕಂಡಿದೆ. ಅಂಬ್ಲಮೊಗರು ಗ್ರಾಮದಲ್ಲಿ ಜನಸೇವಾ ಯುವಕ ಮಂಡಲಕ್ಕೆ ಸ್ವಂತ ಕಟ್ಟಡವನ್ನು ನಿರ್ಮಿಸುವಲ್ಲಿ ಕೂಡ ಈಗಾಗಲೇ ಅವರು ಹೇಳಿದರು, ಇಲ್ಲಿ ಬಂಟರ ಸಂಘದ ಈ ಕಟ್ಟಡದ ಬಗ್ಗೆ ಹೇಳಿದರು. ಅದೇ ರೀತಿ ಯುವಕ ಮಂಡಲಕ್ಕೂ ಕೂಡ ಕಟ್ಟಡವನ್ನು ನಿರ್ಮಿಸುವಲ್ಲಿ ಅವರ ಪಾತ್ರ ಮಹತ್ತರವಾದದ್ದು. ಅವರ ಅಧ್ಯಕ್ಷಗಿರಿಯಲ್ಲಿ ಅಲ್ಲಿಯ ಕಟ್ಟಡವನ್ನು ಕೂಡ ಅವರು ಮಾಡಿದ್ದರು. ನನಗೆ ತುಂಬ ಆಪ್ತರು ಅಂತ ಹೇಳಿದರೆ ನನ್ನ ಮನೆಯ ಮೇಲಿನ ಮನೆ, ನಮಗೆ ನೆರೆಕರೆ ಕೂಡ. ಆದರೂ ನಾವು ಅಣ್ಣ ತಮ್ಮದರಂತೆ ಇದ್ದೆವು. ನನ್ನ ಅಣ್ಣನ ಹಾಗೆ ಹಾಗೂ ನನಗೊಬ್ಬ ಮಾರ್ಗದರ್ಶಕನ ಹಾಗೆ ಎಲ್ಲ ವಿಷಯದಲ್ಲಿ ಕೂಡ. ಇತ್ತೀಚೆಗೆ ಅವರು ಹುಷಾರಿಲ್ಲದ ಸಂದರ್ಭದಲ್ಲಿ ಗೊತ್ತಾಗಿ ನಾನು ಅವರನ್ನು ಮನೆಗೆ ಭೇಟಿಯಾಗಿ ಹೋದಾಗ ನನಗೆ ಅವರು ವಿಷಯ ಹೇಳಿದಾಗ ನಾನು ಹೇಳಿದೆ, ನೀವು ಯಾವಾಗಲೂ ನಿಮಗೆ ಇಂಥ ಕಷ್ಟ ಬಂದರೆ ನೀವು ಖಂಡಿತವಾಗಿ ನನಗೆ ಕರೆಯಿರಿ, ನಿಮ್ಮನ್ನು ನಾನು ಕರ್ಕೊಂಡು ಹೋಗ್ತೇನೆ ಅಂತ ಹೇಳಿದ್ದರು. ನನಗೆ 2 ಸಲ ಮಾತ್ರ ಅವರು ಕರೆದಿದ್ದಾರೆ. ಯಾಕೆಂದರೆ ಅವರ ಗುಣ ಎಷ್ಟು ಅಂತ ಹೇಳಿದರೆ, ಅವರು ವಿಷಯವನ್ನು ಯಾರಿಗೂ ಹೇಳ್ತಿರಲಿಲ್ಲ. ಇನ್ನೊಬ್ಬರಿಗೆ ಕಷ್ಟ ಆಗ್ತದೆ ಅಂತ ಹೇಳಿ ಹತ್ತಿರದ ಮನೆಯ ರಿಕ್ಷಾ ಡ್ರೈವರನ್ನು ಹಿಡಿದುಕೊಂಡು ಹೋಗ್ತಿದ್ದರು. ನಮಗೆ ಅವರು ವಿಷಯವನ್ನು ಮುಟ್ಟಿಸ್ತಿರಲಿಲ್ಲ. ಹೆಚ್ಚಿನ ಸಂದರ್ಭ 1-2 ಸಲ ಮಾತ್ರ ನಾನು ಅವರನ್ನು ಕರ್ಕೊಂಡು ಹೋಗಿದ್ದೆ. ಆದರೆ ಪ್ರತಿ ವಾರಕ್ಕೆ 1 ಅಥವಾ 2 ಸಲವಾದರೂ ನಾನು ಅವರನ್ನು ಫೋನ್ನಲ್ಲಿ ಮಾತನಾಡೋದೇ ಇಲ್ಲ. ಎಲ್ಲಿ ಹೋದರೂ ನಾನು ಅವರಿಗೆ ಕಾಲ್ ಮಾಡೋದಿಲ್ಲ. ಯಾಕೆಂದರೆ ನಾವು ಅಷ್ಟೊಂದು ಆಪ್ತರು. ತುಂಬ ಒಳ್ಳೆಯ ಗುಣ. ಯಾವುದೇ ಒಂದು ಸಂಘಟನೆಯ ಅಥವಾ ಈಗಾಗಲೇ ಹೇಳಿದಾಗೆ ಪಕ್ಷದಾಗಿರಲಿ, ಯಾವುದೇ ಸಂಘಟನೆ ಆಗಿ ಅವರಿಗೆ ಒಂದು ಜವಾಬ್ದಾರಿಯನ್ನು ನೀಡಿದರು ಅಂತ ಹೇಳಿದರೆ ಅದನ್ನು ಅವರು ಪ್ರಾಮಾಣಿಕವಾಗಿ ಹಾಗೂ ಹೆಚ್ಚಿನ ಮುತುವರ್ಜಿಯಿಂದ ಅದೊಂದು ಯಶಸ್ವಿ ಕಾರ್ಯಕ್ರಮ ಆಗಬೇಕು, ಅದರಲ್ಲಿ ಅವರು ಸಂಪೂರ್ಣ ಯಶಸ್ವಿಯನ್ನು ಗಳಿಸಬೇಕು ಎಂಬ ಸಂಪೂರ್ಣ ಸದುದ್ದೇಶದಿಂದಲೇ ಅವರು ರಂಗಕ್ಕೆ ಇಳಿದು ಆ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸುವಂತಹ ಒಂದು ನಾಯಕತ್ವ ಗುಣ. ಅದರೊಂದಿಗೆ ಅವರು ತನ್ನ ಕಿರಿಯರಿಗೆ ಮಾರ್ಗದರ್ಶನ ಕೊಡುವುದು ಮಾತ್ರವಲ್ಲದೆ ನಾಯಕತ್ವ ಗುಣವನ್ನು ಬೆಳೆಸಿಕೊಂಡು ಯಾವುದೇ ಒಂದು ಸಂಘಟನೆಯಲ್ಲಿ ಒಂದು ಪದಾಧಿಕಾರಿತ್ವಕ್ಕೆ ಸ್ಪರ್ಧಿಸದೆ ಸಿಕ್ಕಿದ ಅವಕಾಶವನ್ನು ಉತ್ತಮ ರೀತಿಯಲ್ಲಿ ಬಳಸಿ ಅದನ್ನು ಸಮಾಜಕ್ಕೆ ಒಂದು ಉತ್ತಮ ರೀತಿಯಲ್ಲಿ ಕೊಡುಗೆ ನೀಡಬೇಕು ಎಂಬಂತಹ ಒಂದು ಪ್ರಾಮಾಣಿಕವಾಗಿ ಅವರಿಗೆ ಸಲಹೆಯನ್ನು ನೀಡುತ್ತಾ ಇದ್ದಂಥವ್ರು. ವಿಶೇಷವಾಗಿ ಅವರ ಮತ್ತೊಂದು ಗುಣ ಅಂತ ಹೇಳಿದರೆ, ಈಗಾಗಲೇ ನೀವು ಸ್ಟೇಜಲ್ಲಿ ನೋಡೋದು ಮಾತ್ರ ಅಲ್ಲ, ಅವರ ಅಂತ್ಯಕ್ರಿಯೆ ಸಂದರ್ಭದಲ್ಲಿ ಕೂಡ ಕಂಡಿರ್ಬೋದು. ಅಲ್ಲಿ ಹಿಂದೂ ಆಗಲಿ, ಮುಸ್ಲಿಮ್ ಆಗಲಿ, ಕ್ರಿಶ್ಚನ್ ಆಗಲಿ, ಅವರು ಯಾರನ್ನು ಕೂಡ ಒಂದು ಜಾತಿಯ ನೆಲೆಯಲ್ಲಿ ನೋಡಿದವರೇ ಅಲ್ಲ. ಅವರು ಎಲ್ಲರನ್ನು ಮಾನವರು, ನಮ್ಮ ಮಿತ್ರರು, ನಮ್ಮ ಸಹೋದರರು ಎಂಬ ನೆಲೆಯಲ್ಲಿ ಕಂಡ ಒಂದು ಉತ್ತಮವಾದ ಒಂದು ಉತ್ತಮ ಗುಣವಂತರು. ನಾನು ಹೆಚ್ಚನ್ನು ಮಾತಾಡಲಿ ಹೋಗಿಲ್ಲ, ತುಂಬ ಮಂದಿ ಮಾತಾಡಲಿಕ್ಕಿದ್ದಾರೆ. ನನಗೆ ಅವರ ಬಗ್ಗೆ ಎಷ್ಟು ಹೇಳಿದರೂ ಅದು ಸಾಲದು. ತುಂಬ ಇದೆ, ಮನಸ್ಸಿನಲ್ಲಿ ತುಂಬ ಇದೆ, ಹೇಳಲಿಕ್ಕೆ ಇದು ಸಂದರ್ಭ ಅಲ್ಲ. ಅವರ ಆತ್ಮಕ್ಕೆ ದೇವನ ಚಿರಶಾಂತಿಯನ್ನು ನೀಡಲಿ. ಅವರ ಕುಟುಂಬಕ್ಕೆ ಅವರ ಅಗಲುವಿಕೆಯನ್ನು ಭರಿಸುವಂತಹ ಶಕ್ತಿಯನ್ನು ಅವರ ಕುಟುಂಬಕ್ಕೆ, ಅವರ ಹೆಂಡತಿಗೆ, ಅವರಿಗೆ ಮಗಳಿಗೆ, ಅವರ ಅಳಿಯ ಹಾಗೂ ಅವರ ಸರ್ವ ಕುಟುಂಬಕ್ಕೂ ನೀಡಲಿ ಅಂತ ಈ ಸಂದರ್ಭದಲ್ಲಿ ಅವರನ್ನು ನೆನೆಸ್ತಾ ಶ್ರದ್ಧಾಂಜಲಿಯನ್ನು ಇಲ್ಲಿಗೆ. ಸೀತಾರಾಮ್ ಮಂಗೇರ್ ಸಂಜೀವ ಶೆಟ್ಟರ್ನ ಬಾರಿ ನಿಕಟವರ್ತಿಲು ಆರು ರಡ್ಡು ಪಾತೆರದ ನುಡಿ ನಮನ ಸಲ್ಲಿಸವಡೊಂದು ವಿನಂತಿ ಮಾಡಿ. എനിക്ക് ಹಲವಾರು ವರ್ಷದ ಪರಿಚಯ ಅಂತೂ ಇತ್ತೀಚೆಲ ವರ್ಷೋದೀಗ ಇನ್ನು ಚಂದ್ರಶೇಖರನ ಡೇಟ್ ಎಂಕಲು ಇಂಗ್ಲಿ ಆ್ಯಪಲ್ ಒಟ್ಟಿಗೆ ಪ್ರತಿ ಒಂದು ಕಾರ್ಯಕ್ರಮಗಳ ಬಹುಶಃ ಇಲ್ಲಿ 3 ಕಾಲ ಪೋಷಟ್ಟು ಕಾರ್ಯಕ್ರಮ ಬರ್ತಿತ್ತು. ಅಂಡ್ ಆರು ಹಿತಭಾಷಿ
ಮಿತವಾಸಿ ಬೊಕ್ಕ ಏಪಲ್ ಯಾಂಟಿನಟ್ಟು ಬೊಕ್ಕಡೆ ನಮಗೆ ಮತ್ಸರದ ಪಾತ್ರ ದೂರದ ಪಾತ್ರ ಅಂತ ಅಲ್ಲಿ ರಾಜಕೀಯಗಳು ಜನಸಂಘದ್ದು ಜನತಾ ಪಾರ್ಟಿ ಇನ್ನು BJP ఇట్లా పంచాయతీ అవిట్లా కలావు జనకు ఇలా దళితుల న్యాయ సమితి ಭೂನ್ಯಾಯ ಮಂಡಳಿ ಜೊತೆ ಸದಸ್ಯರಾಗಿದ್ದೇವೆ. ಹಲವಾರು ಜನಕ್ಕೂ ಅದು ನ್ಯಾಯ ಒದಗಿಸುತ್ತೇವೆ. ಆಂಡ ಇತ್ತು ಮಾತ್ರ ಮಲ್ತಿನಲ್ಲ ಅರೆ ನಾವು ಮತ್ತೆ ಎಂದು ಮತ್ತೆ ಬಂತಿನ ಒಂದಿಲ್ಲ ಇದ್ದಾರೆ ಅದ ఒక యాన్ని ಹೆಚ್ಚಿಗೆ ಪಡಿಸಿದ್ದಿಲ್ಲ ಪಾತ್ರದಲ್ಲಿ ನಮ್ಮ ಭಾರತೀಯ ಸಂಸ್ಕೃತಿಗೆ ಒಂದು ಸ್ವರ್ಗ ಇದನ್ನ ಮೋಕ್ಷ ಸ್ವರೂಪಗೊಂಡಲ್ಲ ಪುನರ್ಜನ್ಮ ಉಂಡಿದೆ ಅಂತ ಆಜ್ಞ ಪುನರ್ಜನ್ಮ ಇತ್ತಿಂದ ನಮ್ಮ ಉಳ್ಳಾಗಲಿ ಅರಗಿ ಜನ್ಮಗಳು ఒక ಆಜ್ಞ ಸಂಸಾರ ಅಟ್ಲಿಗೆ ಅದನ್ನ ಅಗಲುವಿಕೆದ ದಿಕ್ಕುನು ಸಹಿಸೋಣ ಶಕ್ತಿಗಳಲ್ಲಿ ಅದನ್ನ ಕುಟುಂಬದಕ್ಕೆ ಇಲ್ಲ ಕುಟುಂಬದ ಯಜಮಾನಿ ಅದು ಅದನ್ನ ಪೋದಿತ್ತಾನೆ ಮೇಟ ಅದು ಯಜಮಾನಿ ಅದು ನಡ್ಕೊಂಡಿರ್ತೇವೆ. ಆ ಕುಟುಂಬದಕ್ಕೆ ಇಲ್ಲ ಅದನ್ನ ಅಗಲುವಿಕೆದ ಆ ಅಂದೇನು ಸಹಿಸೋಣ ಶಕ್ತಿಗಳು ఒక ನಮ್ಮ ಹೆಚ್ಚಿಗೆ ಪಾತ್ರಕ್ಕೆ ನಮ್ಮ ಆದರ್ಶ ನಮ್ಮ ಮಾತಿಲ್ಲ ಅವರಿಗೆ ಮೋಕ್ಷ ಸಿಕ್ಕಲು ಬಂದು ನಮ್ಮ ಮಾತಿಲ್ಲ ಮನವಲ್ಲಿ ನಮ್ಮ ಪೂರಕ ಪ್ರಾರ್ಥನೆ ಮಾಡ್ಕೊಂಡು ನಮ್ಮ ಪಾತ್ರ ಸಿದ್ದರಾಮಣ್ಣೆ ಮರಣದ ಬರ್ಪಣ ಪೊರ್ತುಡು ಫೋನ್ ಮಲ್ತಿತ್ತಂಗ್ಲು ಎಂಗೆ ಬೈಯಾಗ ಆಡೆ ಬರ್ರೆ ಬಲ್ಲಿ ದೂರ ಬಾರಿ ಬಸ್ಸು ಬರ್ತದೆ ಅವರಿಗೆ ಟೂ ವೀಲರ್ ಪೈರ್ ಆಪುಜಿತ್ತೆ ಬಸ್ಸು ಪಾರಿ ಹಿರಿಯಲ್ದಾಗ ಬಿಡ್ಪುಜೇರು ಅಂಡ ಸಂಜೋನ ಮರಣ ಬತ್ತನ ಪಂಡದ್ದು ಬಸ್ಸಕ್ಕೆ ಬರ್ತದ್ದು ಬತ್ತದೇರು ಪಕ್ಕ ಬಸ್ಸದ ಜಪಡದ್ದು ಲೆತ್ತೊಂದು ಬತ್ತನೆ ಯಶವಂತನ್ನೆ ಅಲ್ಪಡ್ದು ನಡಪಾದ ರೋಡು ಕ್ರಾಸ್ ಮಾಡ್ತದೆ ಯಶವಂತನ್ನೆಲ್ಲ ಸಂಜೀವಣ್ಣನಂಜಿ ಪರಮಾಪ್ತಿ ಒಟ್ಟಿಗೆ ಬಾರಿ ವಿನೋದಡು ಬಾರಿ ಮೊರನಿಲ್ಲ ಒಂಜಿ ಎಲ್ಲಿ ಘಟನೆ ನಡತಂಡು ಅರ್ನ ಚಿತ ಒಂಜಿ ಆದ್ ಚಿತ್ತ ಆ ಒಂಜಿ ಕಾರ್ಯ ಆದ ಎಂಕ್ಲು ಪೋಣಗ ಸೀದಪ್ಪೋದು ಮಂಡಿ ದವಸುಡು ಉಚ್ಚಿಲಿನ ಗಾಡಿ ಉಂಟುಂಡು ಅದಕ್ಕೆ ಎಣ್ಣಗ ಯಶವಂತನ್ನೇ ಒಂದು ಪೇರು ಸಂಜೆ ಜತ್ತೇರು ಪಂಡ ಆತು ಒಂಜಿ ಅವು ಆಟೋಮ್ಯಾಟಿಕ್ ಅಲ್ಪಬೋದು ಉಂತುನಲೆಕ್ಕ ಒಂಜಿ ಪಂಡಿತ ಹೌಸ್ಗೆ ಎತ್ತಿನಾಗ ಸಂಜೆನ ನೆನಪಾಪಣಂಚಿನ ಒಂಜಿ ಆತೊಂಜಿ ಆತ್ಮೀಯತೆಯನ್ನು ಬೆಳೆಸೋ ಇತ್ತಿನಕಲ್ಲ ನಮ್ಮ ಮಾತಾರಲ್ಲ ಇತ್ತೆ ಯಶವಂತನ್ನೇ ರೆಡ್ ನೋಡಿ ನಮ್ಮನ ಬಂಟ ಸಂಘದವರು ಆಯೋಜನೆ ಮಂಚಿನ ದಿವಂಗತ ಪಡ್ಡೇರ ಮನೆ ಸಂಜೀವ ಶೆಟ್ಟರನ ಶ್ರದ್ಧಾಂಜಲಿ ಸಭೆಟ್ಟು ವೇದಿಕೆ ಪುನಃ ಮಾತಾ ಗಣ್ಯರೇ ತುಂಬುಪ್ಪನ ಸಂಜೀವಣ್ಣನ ಇಷ್ಟಮಿತ್ರರೇ ಬಂಧುಲೆ ಸಂಜೀವನ್ನೇ ರಾಜಕೀಯ ಉಡುಪುನು ಅಪರೂಪದ ಅಲ್ಲತ್ತು ಬಹುಶಃ ಹಿರಿಯಕ್ಕೂ ಮಸ್ತ್ ಜನ ರಾಜಕೀಯದ ಬಗ್ಗೆ ಯಾರನ್ನ ಪಂಡಿರು ಯಾರನ್ನ ಪರ್ಪುಂಡ ಎಂಕು ಒಡನಾಟಲ್ಲ ರಾಜಕೀಯದನೇ ಯಾರೊಟ್ಟಿಗೆ ಬಹುಶಃ ಒಂದು ಹಿರಿಯ ವ್ಯಕ್ತಿ ಒಂದು ಜನಸಂಘದ ಕಾಲೋಡು ಹೋರಾಟ ಮಾಡ್ತದ್ದು ಎಮರ್ಜೆನ್ಸಿದು ಜೈಲ್ ಇದ್ದದ್ದು ಆ ರೀತಿ ಹೋರಾಟ ಮಂತ ಒಂಬತ್ತಿನ ಒಂಜಿ ವ್ಯಕ್ತಿತ್ವದ ಅಡಿಟ್ ಕೆಲಸ ಮನ್ಪುಣಂಚಿನ ಒಂಜಿ ಸೌಭಾಗ್ಯ ಎಂಕೆಲ್ಲ ತೆಗೆದಿತ್ತು ಬೂತ್ ಮಟ್ಟವರ್ದು ಬರ್ತದು ಮಂಡಲ ಮಟ್ಟ ಒಂಜಿ ವ್ಯಕ್ತಿ ರಾಜಕೀಯ ಇಂಚೆ ಬುಳ್ಳೊಂದು ಬರ್ಪೇನ ಸಂಜೀವನ್ನೇ ಬೂತುಡೆ BJP ಗೆಂದರ ಅಭಿಜೀವನ ಕಾರಣಗೂ ಬೋಡದು ನಾಗರಿಕ ಸಮಿತಿನ ಹುಂಡು ಮತ್ತದ್ದು ಐಟಿನ ಹಿಂದೂ ಮುಸ್ಲಿಂ ಕ್ರೈಸ್ತರನ್ನು ಒಟ್ಟು ಸೇರೋ ಒಂದು ಆ ನಾಗರಿಕ ಸಮಿತಿಯ ಮುಖಾಂತರ ಅವು ಒಂದು ತಂಡವನ್ನು ಗೆಲ್ಪದು ಪಂಚಾಯತ್ ಅಧ್ಯಕ್ಷರಾಕಿನ ಒಂದು ಇತಿಹಾಸ ಒಂದು ಸಂಘಟನದ ಮೂಲ ಸಂಜೀವನಾಡ ತೆರೆಯರ ಪುಂಜಿನ ಮನ್ನಾಗ ಏನೋ ರಡ್ಡು ಕಲ್ತಿದೆ ಎರಡ ಒಂದು ಸಮಯ ಪ್ರಜ್ಞೆ ಸಕಾಲಗೂ ಉಂತುನ 8 ಗಂಟೆ ಬಂದಾಗ 10 ಗಂಟೆ ಆಯ್ತಾ 10 ಮಿನಿಟ್ ದುಂಬು ಆರೋಪ ರೇಟ್ ಸಾಮಾನ್ಯವಾದಿತ್ತು ನಮ್ಮ ಸಮಯದ ಬಗ್ಗೆ ಜಾಸ್ತಿ ಒಂದು ಮಾಡ್ಬುಜ 10 ಗಂಟೆ ಬಂದಾಗ 10ರಿಗೆ ಬೋದಿತ್ತು ಕಾಂಡ ಸಂಜೀವನ್ನೇ 10 ಗಂಟೆ ಬಂದಾಗ ಆಯ್ತಾ 10 ಮಿನಿಟ್ ದುಂಬು ನಮ್ಮನ್ನು ಕಾತೊಂದು ಈ ರೀತಿ ಬಕ ಹೂವಾಲಂಜಿ ಕೂಟ ಒಂದು ಉಪ್ಪನಾಗ ವ್ಯತ್ಯಾಸ ಲಾಡು ಬಂದಿತ್ತಲ್ಲ ಇಮಿಡಿಯೇಟ್ ಹೋದು ಕಾಂಪ್ರಮೈಸ್ ಮಾಡ್ಬೋಣಂಚಿನ ಗುಣ ಅರಳ ವಿಶೇಷವಾಗಿ ನಿರ್ಧಾರ ದೃಢ
ಅವು ಆನೆ ಹಾಕಲಕನಿ ನಿರ್ಧಾರ ದಿಡ ಅವು ಆನೆ ಹಾಕಲಕ ನಾನು ಸಂಜೆಯನ್ನೊಟ್ಟಿಗೆ 4 ವರ್ಷ ಪ್ರಧಾನ ಕಾರ್ಯದರ್ಶಿ ಒಟ್ಟಿಗೆ ಒಡನಾಟ ಅಂತ ಹೊಂದಿರ್ತಾರೆ ಬಹುಶಃ ಮಸ್ತ್ ಜನ ಪಂಡೇರು ಎಗಲಿಗೆ ಜಿಲ್ಲಾ ಆಫೀಸದ ಮೀಟಿಂಗ್ ಹೋದಾಗ ಜಿಲ್ಲೆಡು ಮಾತು ಬಂದಿರು ಬರ್ತಿರೋದು ಮುಜ್ಜಲ್ನ ಏಮನ್ನ ಎಗಳು ಮುಜ್ಜಲ್ನ ಉಚ್ಚಿಲ್ ಯಶವಂತ್ ಸಂಜೀವಲ್ಲಿ ಎಗಳು ಮುಜ್ಜಲ್ನ ಒಟ್ಟಿಗೆ ಪುಣ್ಯಾಪನ ಒಟ್ಟಿಗೆ ಕಾರ್ಯಕ್ರಮ ಒಟ್ಟಿಗೆ ಪಾತಿರನ್ನು ಒಟ್ಟಿಗೆ ನಿರ್ಧಾರಗೊಂಡು ಸಂಜೀವನ್ನೇ ಕೆಲವು ವಿಚಾರವು ನೇರವಾದ ಬಂಪೆ ಒಂದು ಬೊರ್ಚಿ ಉಚ್ಚಿದ್ರೆ ಬೊರ್ಚಿ ಬನ್ನಗ ಬೊರ್ಚಿ ಸಮನ್ವಯತೆ ಕಂತದಾಯ ಬಕ್ಕ ಅವು ಆವು ಅಂದಾನಗ ಏಕಲು ಕನ್ವಯಸ್ ಮಲ್ಪನಗ ಅಂದು ಅಂದಾಡ ಒಪ್ಪಿವೆ ಇಜ್ಜಿ ಬಂದಾಡ ಕೊಂಡಾಲ ಒಪ್ಪಿವೆ ಈ ರೀತಿಯ ಒಂದು ದೃಢ ನಿರ್ಧಾರವಂತಿನ ಸಂಜೀವನ್ನೇ ಇತ್ತೀಚಿನ ದಿನಕ್ಕೂ ಅನಾರೋಗ್ಯ ಅಂದು ಐದು ಮಕ್ಕಳು ಎಗನೊಟ್ಟಿಗೆ ಇತ್ತೇರಿ ಎಗನೊಟ್ಟಿಗೆ ಬರೋದಿತ್ತೇರಿ ಬಹುಶಃ ಆತ ಅನಾರೋಗ್ಯ ಇತ್ತದಲ್ಲ ಪಕ್ಷದ ಚಟುವಟಿಕೆಡು ಮೂರನೇ ಮುಟ್ಟಲ್ಲ ಪಕ್ಷದ ಚಟುವಟಿಕೆ ಇತ್ತಿನ ವ್ಯಕ್ತಿಯಾರು ಬಹುಶಃ ಪಕ್ಷನೊಂಜಿ ಅಪ್ಪೆಗೆ ಸಮಾನವಾದ ಕೂತಿನಾರು ಅಂಜಿನ ಸಂಜೀವನ್ನಿ ನಿತ್ಯ ನಮ್ಮೊಟ್ಟಿಗೆ ಇಜ್ಜೇರು ನಮ್ಮ ಪುಟ್ಟನಗನೇ ನಮ್ಮ ಬೆರಿಟುಂಡಿಗೆ ಮರಣ ಅದ್ರ ಬಗ್ಗೆ ದಾಲ ಚಿಂತೆ ಮನ್ಪರದಾಲ ಪುಟ್ಟಿ ಪಕ್ಕ ಸೈಯರುಗೊಂಡು ಒಂದು ಇದಿಲಿಕ್ಕಿದ ಅಂಚೆ ಅದು ಸಂಜೀವನ್ನೇ ನಮ್ಮೊಟ್ಟಿಗೆ ಈತು ಸಮಯ ಉಪ್ಪನಗ ಆಡ ತೆರಿಯೊನ್ನ ಆಡ ಕಲ್ತಿನ ಎಡ್ಡೆ ಗುಣಕನ ನಮ್ಮ ಜೀವನದ ಅಳವಡಿಸಿದ 6 ಸಂಘಟನೆ ಕೊಟ್ಟಿನಂಚಿನ ಬಂಟ ಸಂಘ ಮಂಚಿನ ಹೆಚ್ಚಿನ ಕಾರ್ಯವೈಖರಿ ಉಂಡ ಅವೇನು ನಮ್ಮ ಜೀವನ ಮತ್ತು ನಮ್ಮ ಸಂಸ್ಥೆಗೆ ಕೆಲಸ ಮಾಡ್ಕೊಂಡು ವ್ಯವಸ್ಥೆಯನ್ನು ಮಂತೊಂದು ಬೋದು ಅಂದಿತ್ತಿನ ಆರೆಗೂ ಕೊರಿಪಿನ ಶ್ರದ್ಧಾಂಜಲಿ ಹಾಕೋಡು ವಿಶೇಷವಾದ ಇನ್ನೇ ಆರ್ನ ಆತ್ಮಗೂ ಚಿರ ಶಾಂತಿ ಕೊರಡು ಆಯ್ತು ಒಟ್ಟಿಗೇನೆ ಆರ್ನ ಅಗಲಿಕೆದ ದುಃಖವನ್ನು ಸಹಿಸುವಂಚಿನ ಶಕ್ತಿಯನ್ನು ಆರ್ನ ಕುಟುಂಬಗೂ ನಂಗೆ ಮಾತಿರಲಿಲ್ಲ ಮಿತ್ರವರ್ಗಗೂ ಬಂಧುಲಿಗೂ ಕೊರಡು ಬನಿಪಿನ ನುಡಿನಮನನ್ನು ಸಲ್ಲಿಸೋದು ಎನ್ನ ಪಾತ್ರ ನಮಗೆ ಜೈ ಹಿಂದ್ ಹಿರಿಯರನಂಚಿನ ವಿಠಲ್ ಶೆಟ್ಟರು ಬಸ್ತಿಕಟ್ಟೆ ಉಳ್ಳೇರು ಅಂಜನೆ ಕೃಷ್ಣ ಶೆಟ್ಟಿ ತಾಮಾರು ಉಳ್ಳೇರು ಸಮಯದ ಅಭಾವರ್ದು ಇತ್ತೆ ಅಧ್ಯಕ್ಷರು ರಡ್ಡು ನುಡಿನಮನದ ಪಾತ್ರರೊಂದು ವಿನಂತಿ ಬಂಧುಳೆ ಇನ್ನು ನಮ್ಮ ಈ ಉಳ್ಳಾಲೊಲೆ ಬಂಟರ ಸಂಘದ ಆಶ್ರಯಡು ನಡತನಂಜಿನ ಈ ಬಂಟರ ಭವನಡು ನಮ್ಮ ಸಂಜೀವ ಶೆಟ್ಟರಿಗೆ ನುಡಿನಮನ ಸಲ್ಲಿಸೋನಂಜಿನ ಈ ಕಾರ್ಯಭಾಗಡು ಮಾತ ಗಣ್ಯರ್ಲ ಬಾರಿ ಪುರ್ಲುಡೈನೆ ಪಂಡೇರ ಆರ್ನ ಬಗ್ಗೆ ಇಂಜ ವಿಶೇಷವಾದ ಪಂಡೇರ ಹೋಗುಜಿ ಐಟೆ ಮುಖ್ಯವಾದ ನಮ್ಮ ನೆನಪುಳಿದಿಯೋಡನಂಜಿನ ಈ ನುಡಿನಮನ ಸಲ್ಲಿಸೋನಂಜಿನ ಈ ಒಂಜಿ ಕಾರ್ಯಭಾಗ ಇಂಚಿನ ಬಂಡ ಅವು ದೈವಾಧೀನರಾಯನಂಚಿನ ವ್ಯಕ್ತಿಲನ ಆತ್ಮಸಂತೃಪ್ತಿಗೋಸ್ಕರ ನಾವು ಮಲ್ಪನಂಚಿನ ಕಾರ್ಯ ಅಂಚಾದೆ ಅವು ಮನುಷ್ಯತ್ವ ಇತ್ತಿನಂಚಿನ ಜನಗಳು ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮವು ಮುಖ್ಯವಾದ ನಮ್ಮ ಹಿರಿಯಕಲೆ ದುಂಬು ನೇನು ಮಾತ ದಾಯ ಮಲ್ತ ಒಂದು ಬತ್ತೇರು ಬಂಡ ಉತ್ತರಾದಿ ಕ್ರಿಯಾವಿಧಿಗಳೇನು ಅಕಲೆ ಹೆಡ್ಡೆರತ್ತೆ ಅಕಲೆ ದಾಯ ಮಲ್ತೇರು ಬಂಡ ಆ ಪೊರ್ತುಗು ಆತ್ಮ ಸಂಚಾರ ಉಪ್ಪುನಂಚಿನ ಆ ಒಂಜಿ ಸಂದರ್ಭಡು ಒಂಜಾತ್ ತೊಂದರೆಗಳು ಬತ್ತನೆ ಹಿಡ್ದಾದು ಇಂಚಿನ ಉತ್ತರಾದಿ ಕ್ರಿಯಾವಿಧಿಗಳೇನೆ ಇಂಚಿನ ನುಡಿನಮನ ಸಲ್ಲಿಸೋನಂಚಿನ ಕೆಲಸಗಳು ಮಾತ್ರ ಇತ್ತ ನಡತೊಂದು ಬರ್ತೇನೆ ಅಂಚನೆ ನಮ್ಮ ಈ ಒಂದು ಎಡ್ಡೆ ಕೆಲಸವನ್ನು ಮುಲ್ಪ ನಿಕ್ಲು ಮಾತ್ರ ಸೇರಿದು ಮಲ್ತೊಂದುಳ್ಳಾರೆ ಮುಖ್ಯವಾದ ಒಂದು ಪಡ್ಯಾರ ಮನೆಯಲ್ಲಿ ಬಂದ ಅವು ನಮ್ಮ ಮಂಗಳೂರು ತಾಲೂಕು ಇತ್ತ ಉಳ್ಳಾಲ ತಾಲೂಕು ಒಂಜಿ ಪುದರ್ದ ಇಲ್ಲವು ದುಂಬುದಿಂಚಿ ಒಂಜಿ ಎಡ್ಡೆ ಪುದರ್ದ ಇಲ್ಲಿ ಆ ಇಲ್ಲಡೆ ಇತ್ತ 2 ಜನದ ವ್ಯಕ್ತಿಲೇನು ಪ್ರಸ್ತಾವ ಮಲ್ತೇರು ಒಂಜಿ ಕಲ್ಲಾಯಿ ವಿಠಲ್ ರೈಗಳು ಅಂಜನೆ ಇತ್ತೆ ಅಮ್ಲ ಮಗರು ಸಂಜೀವ ಶೆಟ್ಟಿ ಮೆಕ್ಲೆ ಆ ಇಲ್ಲಡು ಪುಟ್ಟದು ಆ ಇಲ್ಲಿಗೆ ಒಂಜಿ ಎಡ್ಡೆ ಪುದರ್ ಕೊಣತನಕ್ಕೆ ನಮ್ಮ ಏಪಲ ವಾ ಇಲ್ಲಡು ಪುಟ್ಟದನ ಆ ಇಲ್ಲಿಗೆ ಒಂಜಿ ಎಡ್ಡೆ ಪುದರ್ ಕೊಂಡ ಕೆಲಸ ನಾವು ಮಲ್ಪಡು ಅಂಚಿತಿ ಕೆಲಸನು ನಮ್ಮ ಸಂಜೀವನ್ನೇ ಮಲ್ತೇರು ಬಂದಕ್ಕೆ ವಾ ರೀತಿದ ಒಂಜಿ ಐತೆ ಒಂಜಿ ತಪ್ಪು ಅಭಿಪ್ರಾಯ ಇಜ್ಜಿ ಅಂಚಾದೆ ಆರೆ ಮಾತಾಡ ವೈಯಕ್ತಿಕ ಗುಣಕಲಿನ ಮಾತಾ ತೂಂಡ ಆರೆ ಐತೆ ಪನ್ನಗನೆ ನೇರ ನಡೆ ನುಡಿಯ ಪ್ರಾಮಾಣಿಕ ವ್ಯಕ್ತಿತ್ವ ಮಾತೆಲ್ಲ ಒಪ್ಪಿನಂಚಿನ ವಿಚಾರ ಅಂಚನೆ ಆರೆಡ ಗುರು ಹಿರಿಯಕ್ಕಲ ಮಿತ್ತು ಭಾರಿ ಒಂಜಿ ಭಕ್ತಿ ಇತ್ತು ಅವಳ ನಮ್ಮ ಒಪ್ಪುಡಾಯಿನ ವಿಚಾರ ಎಂದುಕೊಂಡ ಏತ್ ಆರೆಗೆ ಗುರುಕುಲ ಮಿತ್ತು ಒಂಜಿ ಭಕ್ತಿ ಇತ್ತು ನೋಂಡ ಯಾನೆ ಈ ಬಂಟರ ಸಂಘದ ಅಧ್ಯಕ್ಷನಾಗ ಆರು ಪ್ರಥಮವಾದ ಭಾರಿ ಖುಷಿ ಪಡೆಯಿನಾರ ಒಂಜಿ ಮಾಸ್ಟರ್ ಅಧ್ಯಕ್ಷರಾಗಿರತ್ತ ಅಂಚ ಆ ಗುರುಕುಲ ಮಿತ್ತೆ ಆ ಸ್ಥಾನ ಗೌರವ ಇತ್ತು ನಂಚಿನ ಆ ವ್ಯಕ್ತಿ ದುರಹಂಕಾರ ಇಜ್ಜಂದಿನ ಒಂಜಿ ಸಜ್ಜನ ವ್ಯಕ್ತಿ ಯಾರು ಅದೇ ಬೊಕ್ಕಲನವ ಒಂಜಿ ಪನೋಡಿಕೊಂಡ ಒವ್ವೇ ಸಂಘ ಈ ಬಂಟರ ಸಂಘ ಉಳ್ಳಾಲ ಬಂಟರ ಸಂಘಡು ಒಂಜಾತ್ ಮಸ್ತ್ ಕೆಲಸ ಮಾಡ್ತಿನಾರು ಆರು ಇಲೆಕ್ಷನ್ ಆಫೀಸರ್ ಆದ ಕೆಲಸ ಮಾಡ್ತೀರಿ ಕಟ್ಟೊಂದುಪ್ಪುನಂಚಿನ ಸಮಯಡು ಕಟ್ಟಡ ಸಮಿತಿದ ಕೋಶಾಧಿಕಾರಿ ಆದ ಆರು ಎಡ್ಡೆ ಕೆಲಸ ಮಾಡ್ತಿನಾರು
ಅಂಚನೆ ಮಾತೃ ಸಂಘಗಳು ಎಲ್ಲ 6 ಕಾರ್ಯಕಾರಿ ಸಮಿತಿಯ ಸದಸ್ಯರಾದ ಕೆಲಸ ಮಾಡ್ತಿದ್ದಾರೆ, ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಾದ ಕೆಲಸ ಮಾತ ಸಮಾಜಮುಖಿಯಾಯಿನ ಕೆಲಸವನ್ನು ಮಾತ್ರ ಮಲ್ತನತ್ತೆ ಐತೊಟ್ಟಿಗೆ ಧಾರ್ಮಿಕವಾಯಿನ ಮಾತ ಚಟುವಟಿಕೆಲ್ಲ 6 ಕೆಲಸ ಮಲ್ತಿದ್ದಾರೆ. ಒಂಜಿ ಸಂಸ್ಥೆ ಆವಡೆ ಒಂಜಿ ಸಂಘಟನೆ ಆವಡೆ ಐಟಿ ನಮ್ಮ ಪ್ರಾಮಾಣಿಕವಾದ ಕೆಲಸ ಮಲ್ತಿಂದಾಂಡ ಅಕ್ಲಿನ ಏಪಲ ಸಂಘ ಸಂಸ್ಥೆಯಲ್ಲಿ ಏಪಲ ನೆನಪು ದೀಪನ ಮಾಡ್ಬಿಡಕ್ಕೆ ಇಂದು ಒಂಜಿ ಜೀವಂತವಾಯಿನ ಒಂಜಿ ನಿದರ್ಶನ. ಇನ್ನು ನಮ್ಮ ಈತ ಜನ ಸೇರಿದಾರೆ ದಾಯ ಸ್ಮರಿಸೋಡು ಪಂಡ ಆ ಸಂಸ್ಥೆದ ಮಿತ್ತು ಆ ಸಂಘಟನೆ ಮಿತ್ತು ಪ್ರಾಮಾಣಿಕವಾಯಿನಂಚಿನ ಕೆಲಸದಾರೆ ಮಲ್ತಿದ್ದೇವೆ. ಅಂಚಾದಿ ಇಂಚಿನ ಒಂಜಿ ಸೌಭಾಗ್ಯಲ ಆರೆಗೆ ಒದಗದು ಬತ್ತು ಪನ್ಪಿನ ನಾನು ಈ ಸಂದರ್ಭಡು ಪನ್ನೊಂದುಲ್ಲೆ ಅಂಚಿತ್ತಿ ಒಂಜಿ ಎಡ್ಡೆ ನರಮಾಣ್ಯನೆ ನಮ್ಮ ಇನಿ ಕಳೆಯವಂದ ಅಂಡ ಆರ್ನ ಪ್ರೀತಿ ಆರ್ನ ಒಂಜಿ ಗೌರವ ನಮ್ಮ ಮಾತೆಲ್ಲ ಮನಸ್ಸಿಡೆ ಒರಿದಿಂಡೆ ಉಳ್ಳಾಲ ಒಲೆ ಬಂಟರ ಸಂಘದ ಪರವಾದಿಲ್ಲ ಬೊಕ್ಕ ಮಾತ್ರ ಬಂಟನಕ್ಲ ಮಾತ್ರ ಅತ್ತೆ ಆರೆಗೆ ಒಂಜಿ ಸರ್ವಧರ್ಮ ಸಮನ್ವಯದ ಆದರ್ಶಲ ಆರಡೈతుంది ವಾ ಜಾತಿ ಆವಡು ವಾ ಧರ್ಮದಕ್ಲೆ ಆವಡು ಅಕ್ಲಿನ ಮಾತ ಪ್ರೀತಿ ವಿಶ್ವಾಸಡು ತೂವೊಂದು ಬತ್ತಿನಾರೆ ಅಂಚಾದೆ ಮಾತೆಲ್ಲ ಸೇರೊಂದು ಆರೇನ ಸ್ಮರಿಸೋಂಚಿನ ಕೆಲಸವನ್ನು ಈ ಸಂದರ್ಭಡು ಮಲ್ತೊಂದುಲ್ಲೇರಿ ಇತ್ತೆ ಆರ್ನ ಎಡ್ಡೆ ಒಂಜಿ ಗುಣಕುಲು ಮಾತ ಮುಳು ನಮ್ಮಡ ಬುಡ್ದು ಪೋತಿರಿ ಏಪಲ ಆರು ಮಲ್ತಿನಿಂಚಿನ ಆ ಕೆಲಸದ್ದಾದೆ ಆರೇನು ನಮ್ಮ ಏಪಲ ಶಾಶ್ವತವಾದ ಆರೇನು ನೆನಪು ದೀಪ ಖಂಡಿತ ಪಂಡೊಂದು ಆರ್ನ ಆತ್ಮಗೂ ಶಾಂತಿ ದಿಕ್ಕರೆ ಬಡಾದೆ ಒಂಜಿ ಸಾಮೂಹಿಕವಾಯಿನ ಒಂಜಿ ಪ್ರಾರ್ಥನೆ. ಈ ಸಾಮೂಹಿಕವಾಯಿನ ಪ್ರಾರ್ಥನೆ ಅವು ಕ್ಷಿಪ್ರ ಫಲದಾಯಕ ಅಂದು ತೆನ್ನಕ್ಲು ಪಂಡಿಂಚಿನ ಪಾತೆರ ಅಂಜನಿಕ್ಲೆ ಮಾತ್ರ ಲಗದೊಂದು ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಕೊಡು ಪಂಡದಕ್ಕೆ ಏನೊಂದು ಶಾಂತಿ ಶಾಂತಿ ಶಾಂತಿ. ಧನ್ಯವಾದ. ಈಗಲೂ ಮಾತೆಲ್ಲ ಆ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮಗೂ ಬರ್ತದೆ ಸಹಕರಿಸೋಡು ಬಂದದ್ದು ನಿಕ್ಲಡ ವಿನಂತಿ ಮಾಡ್ತಂದ್ರೆ ಶ್ರದ್ಧಾಂಜಲಿ ಕಾರ್ಯಕ್ರಮ